ಯಾನ್ ಆ್ಯಕ್ಟಿಂಗ್ ಕ್ಲಾಸಸ್ ದಲಪೋತುಜಿ ಆ್ಯಕ್ಟಿಂಗ್ ಕಲ್ದಿನ ಅಲ್ಲತ್ತು ಅತ್ರ ಟಿಕ್ ಟಾಕ್ ರೀಲ್ ಹಿಡ್ದಲ್ಲ ನಮ್ಮ ಪ್ರೊಫೆಷ್ನಲ್ ಆ್ಯಕ್ಟರ್ ಲತ್ತು ಹೆಂಗೆ ಆ್ಯಕ್ಟಿಂಗ್ ಪಂದು ಕೈಪತ್ತೀನಿ ನಮ್ಮ ಮಸ್ಕತ್ತೀನಿ ಯಾನು ಡ್ರಾಮಾ ಮಲ್ಪರೆ ಶುರು ಮಂತೆ ಸೊ JP ತುಮ್ಮಿನಾಡು ಸರ್ ಅರೆ ನನ್ನ ಲೈಫ್ ಇಡು ಮದ ಪೂಜಿ ಯಾನೆ ನನ್ನ ಗುರುಜಿ ಇಂದೆ ಪನ್ಪುನಾರೇನೆ ದಪ್ಪನ ಆರೆ ಹೆಂಗೆ ಕೊಂಚ ಸ್ಟಡಿ ಆ್ಯಕ್ಟಿಂಗ್ ಪಂದು ಕೊರಿ ನಂಚಿಂದ ಜನ ಬೊಡಿದಿಗೆ ಥ್ಯಾಂಕ್ ಯು ಮನೋಡು ಎನ್ನ ಬೊಡಿದಿ ಏನಾರು ಪ್ರತೀಕ್ಷೆ ಆರು ಎಂಕಲ ಬಿಸ್ನೆಸ್ ಉಂಡು ದುಬೈಡ್ ಸೊ ಎಂಕಲ್ನ ಬಿಸ್ನೆಸ್ ಆರು ಅಂತ ಸಂಭಾಲು ಬೇರೆ ಸೊ ಎಂಕಲ್ ರಜ್ಜನ್ ಒಟ್ಟಿಗೆ ಒಪ್ಪನ ಯಾರು ಮಲ್ಲೇಜಿ ಈರ್ ಪೋಲೆ ಇರ್ನೊಂದು ಪ್ಯಾಷನ್ ಈರ್ ನಡಪಲ್ಲಿ ಯಾನುಲ್ಲ ಇರ್ನ ಬೇರೆ ಬೇರೆ ಸಾಧ್ಯ ಯಾನು ಉಪ್ಪೆ ಪನ್ಪಿನ ಎಪ್ಪಲು ಒಂಜಿ ಧೈರ್ಯ ಎತ್ತಿ ನಡೆದವರ ಖಂಡಿತ ಬೊಡೆದೇಜಿ ನಾನು ಖಂಡಿತ ಇಜ್ಜಿ ಫಾಲೋವರ್ಸ್ ಇಲ್ಲಿಯವ್ರ ಜನ ಜಾಸ್ತಿ ಆಗ್ತಾ ಇದ್ದಾರೆ, ಮೆಸೇಜಸ್ ಬರ್ತಾ ಇದೆ, ನೀವು ಮಂಗಳೂರಿಗೆ ಬಂದಿದ್ದೀರಾ ಮೀಟ್ ಮಾಡ್ಬೋದಾ ಅಂತ ಕೇಳ್ತಾ ಇದ್ದಾರೆ. ಹಾಗಾಗಿ ಇಲ್ಲಿ ಜನ ಅದನ್ನು ನನಗೆ ಖುಷಿ ಏನಂದರೆ ಅವ್ರು ಒಪ್ಕೋತಿರೋ ರೀತಿ, ಅವರು ಇಂಟ್ರ್ಯಾಕ್ಟ್ ಮಾಡ್ತಿರೋ ರೀತಿ ಇಲ್ಲಿ ರೆಕಗ್ನೈಸ್ ಮಾಡ್ತಾ ಇದ್ದಾರೆ. ನಾನು ತುಂಬ ಸಲ ಮಂಗಳೂರಿಗೆ ಬಂದಿದ್ದೀನಿ, ತುಂಬ ಸಲ ಓಡಾಡಿದ್ದೀನಿ, ನಾನಿರೋ ಹೋಟೆಲಲ್ಲಿ ರೆಕಗ್ನೈಸ್ ಮಾಡ್ತಾ ಇದ್ದಾರೆ. ಸೊ ಪೀಪಲ್ ಆರ್ ರೆಕಗ್ನೈಸಿಂಗ್ ಆ್ಯಂಡ್ ಟ್ರೈಯಿಂಗ್ ಟು ಟಾಕ್. ಸೊ ದಟ್ಸ್ ಅ ವೆರಿ ನೈಸ್ ಥಿಂಗ್. ತುಳು ಭಾಷೆದ ಮೆತ್ತಿ ಇರೆಗೊಪ್ಪನಂಚಿನ ಪ್ರೀತಿ ಗೌರವ ಇರೆಗ ಭಾಷೆದ ಸುರುತ ಸಿನಿಮಾ ಮನ್ಪೆರೆ ತಿಕ್ಕಿನ ಅನುಭವವನ್ನು ಬ್ಲೆಸ್ಸಿಂಗ್ಸ್ ಒಂದು ಪನ್ಪರೆ ಎಂಚ. ಡೆಫಿನೆಟ್ಲಿ ಆಲ್ವೇಸ್ ರೆಸ್ಪೆಕ್ಟ್ ತುಳುನಾಡು and ತುಳು ಮಣ್ಣು ಫಾರ್ ಗಿವಿಂಗ್ ಮೀ ದಿಸ್ ಆಪರ್ಚುನಿಟಿ. ಎಸ್ ಇನಿ ಕಜ್ಜಾ ಸಿನಿಮಾದ ಬಿಡುಗಡೆ ಸಮಾರಂಭಕ್ಕೆ ನಮ್ಮ ಕೇರ್ತಿಕ್ಕಿದ್ದೀರು ಪನ್ನಗ ಚಿತ್ರದ ನಾಯಕ ನಟಿ ಸಹನಾ ಸುಧಾಕರ್ ತಿಕ್ಕಿದ್ದೀರು. ಮೇಡಮ್ ಸುರುಕದ್ ನಮಸ್ತೆ ಎಂಚೋಲ್ಲರ್. ನಮಸ್ತೆ, ಸೌಖ್ಯ ಈರೆಂಚೋಲ್ಲರ್. ಸೌಖ್ಯ ಬಾರಿ ಖುಷಿಯ ಒಂದುಂಡು ಇರು ಉಡುಪಿದಾರಂದು ಕೇಂದ್ರದ ಬುಕ್ಕ ನಮ್ಮ ಆಲ್ರೆಡಿ ತೀರ್ನ ವೀಡಿಯೋಸ್ ಇರು ಪನ್ಪಿನೊಬ್ಬರ ಕೇಂದ್ರ ಒಂಜಿ ಪ್ರೌಡ್ ನಮ್ಮ ಊರ್ದ ಪೊಣ್ಣೆ ನಮ್ಮ ಒಂಜಿ ತುಳು ಪಿಕ್ಚರ್ದ ಮುಖಾಂತರ ತುಳು ಲಾಂಚ್ ಆಗಿರುತ್ತೆ. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು. ಎಂಚ ಉಲ್ಲರ್ ನಾನು ಸೌಖ್ಯ ಇರಲೇ. ಎಸ್ ಇರೆಗೆ ಒಂಚೂರು ತುಳು ಪಾತೆರ ಕಷ್ಟ, ಸೊ ಏನು ಕನ್ನಡ ಎರಡು ಪಾತೆರ್ಪ. ಮೇಡಮ್ ಈಗ ನಿಮ್ಮ ಮೊದಲ ಸಿನಿಮಾ ಇವತ್ತು ಬಿಡುಗಡೆ ಆಗಿದೆ, ಹೇಗಿದೆ ಫೀಲಿಂಗ್ ಅಂತ ಹೇಳಿ? ತುಂಬ ಚೆನ್ನಾಗಿದೆ, ತುಂಬ ಖುಷಿ ಆಗ್ತಿದೆ. ಅಂದರೆ ನೀವು ಹೇಳಿದಾಗೆ ತುಂಬ ಒಳ್ಳೆ ರಿವ್ಯೂ ಕೊಡ್ತಾ ಇದ್ದಾರೆ, ತುಂಬ ಚೆನ್ನಾಗಿ ಎಕ್ಸೆಪ್ಟ್ ಮಾಡ್ತಾ ಇದ್ದಾರೆ ಆ್ಯಂಡ್ ಒಂದು ಹೊಸ ಪ್ರಯತ್ನ ಮಾಡಿದ್ದಾರೆ ತಂಡ, ಹಾಗಾಗಿ ಅದನ್ನು ರಿಸೀವ್ ಮಾಡ್ತಿದ್ದಾರೆ ಚೆನ್ನಾಗಿ ಅನ್ನೋ ಒಂದು ಖುಷಿ ಇದೆ. ಎಸ್ ಈಗ ಮೇಡಮ್ ಅವರು ಯಾರು ಅಂತ ಸಾಕಷ್ಟು ತುಳುವರಲ್ಲಿ ಒಂದು ಕ್ವಶನ್ ಇತ್ತು ನಿಮ್ಮದು ಪೋಸ್ಟರ್ಸ್ ಎಲ್ಲ ಬಂದಾಗ. ಯಾರು ಇದು ಲೈಕ್ ಒಂದು ಸಾಯಿ ಪಲ್ಲವಿ ಅವ್ರ ಥರ ಏನೋ ಒಂದು ಕಾಣ್ತಾ ಇದ್ದಾರೆ, ವಿದೌಟ್ ಈಗ ಜಾಸ್ತಿ ಮೇಕಪ್ ಇಲ್ಲದೆ ನ್ಯಾಚುರಲ್ ಬ್ಯೂಟಿ ಆ ಥರ ಕಾಣಿಸ್ತಾ ಇದ್ದಾರೆ ಅಂತ. ಸೊ ನಿಮ್ಮನ್ನು ಹುಡುಕಿದಾಗ ನಮಗೆ ಗೊತ್ತಾಯಿತು ಲೈಕ್ ನೀವೊಂದು ಬಿಸ್ನೆಸ್ ಕೂಡ ನಡೆಸ್ತಾ ಇದ್ದೀರಾ, ಅದರ ಜೊತೆ ಸಿನಿಮಾ ಫೀಲ್ಡಲ್ಲಿ ಕೂಡ ಬ್ಯುಸಿ ಇದ್ದೀರಾ, ಮತ್ತು ನಿಮ್ಮದು ಪರ್ಸ್ನಲ್ ಲೈಫ್ ಕೂಡ ಅಷ್ಟು ಬ್ಯುಸಿ ಇದೆ. ಹೇಗೆ ಮ್ಯಾನೇಜ್ ಮಾಡ್ತಾ ಇದ್ದೀರಿ ಈ ಮೂರನ್ನು ಕೂಡ ಅಂತ ಹೇಳಿ? ನಾನು ನಂಬೋದು ಒಂದು ಜೀವನ, ನಿಮ್ಗೆ ಏನೇನು ಆಸೆ ಇದೆ ಎಲ್ಲದಲ್ಲೂ ನೀವು ಭಾಗವಹಿಸಬೇಕು ಅಂತ, ಮತ್ತು ಮನಸ್ಸಿದ್ದರೆ ಮಾರ್ಗ ಅಂತ ನಂಬ್ತೀನಿ. ಒಂದು ಇಂಟ್ರೆಸ್ಟ್ ಇದ್ದರೆ ಅದನ್ನು ಪರ್ಸ್ಯೂ ಮಾಡೋದ್ರಲ್ಲಿ ಯಾವ ನಿಮಗೆ ಪ್ರಾಬ್ಲಮ್ಮು ಇರಬಾರ್ದು, ಇದ್ದರೂ ಅದನ್ನು ಫೇಸ್ ಮಾಡಬೇಕು ಅನ್ನೋದು ನನ್ನ ನಂಬಿಕೆ. ಸೊ ಹಾಗೆ ನಡೀತಾ ಇದೆ. ಎಸ್ ಈಗ ಈ ಸಿನಿಮಾದು ಅವಕಾಶ ಬಂದಿದ್ದು ಹೇಗೆ, ಯಾರಿಂದ, ಹೇಗೆ ಬಂತು? ಆ ಮೊದಲ ಕಾಲ್ ಬಂದಾಗ ನಿಮ್ಮ ಅವ್ರದ್ದು ಏನು ರಿಯಾಕ್ಷನ್ ಇತ್ತು ಅದಕ್ಕೆ ಅಂತ ಹೇಳಿ? ನೀವು ಹೇಳಿದಾಗೆ ನಾನು ಬ್ಯಾಂಗ್ಳೂರಲ್ಲಿ ಸ್ವಲ್ಪ ಬಿಸ್ನೆಸ್ಸಲ್ಲಿ ಆಕ್ಯುಪೈಡ್ ಆಗಿದ್ದೆ. ಆರತಿ ಮ್ಯಾಮ್ ಅಂದರೆ ಸಿದ್ಧಾರ್ಥ ಅವ್ರ ತಾಯಿ, ಅವರು ನನ್ನ ಗುರುಗಳು, ಅಂದರೆ ನಾನು ಅವರಲ್ಲಿ ಡ್ಯಾನ್ಸ್ ಕಲ್ತಿದ್ದೆ. ಸೊ ಅವ್ರು ನನಗೆ ಫೋನ್ ಮಾಡಿ ಈ ಥರ ಒಂದು ಪಾತ್ರ ಇದೆ ಮಾಡಬೇಕು ನೀನು ಅಂತ ಹೇಳಿದಾಗ ನಾನು ಮ್ಯಾಮ್ ಸ್ವಲ್ಪ ಬ್ಯುಸಿ ಇದ್ದೀನಿ ಅಂತಂದೆ. ಇಲ್ಲ ನಿನಗೆ ತುಂಬ ಚೆನ್ನಾಗಿ ಸೂಟ್ ಆಗತ್ತೆ, ನೀವು ಮಾಡಲೇಬೇಕು ಅಂತಂದರು. ತುಳು ನನಗೆ ಅಷ್ಟು ಹೆಚ್ಚಾಗಿ ಬರಲ್ಲ ಅಂತ ಹೇಳಿದೆ, ಬಟ್ ತೊಂದರೆ ಇಲ್ಲ ನೀನು ಬಾ ಮತ್ತೆ ನೋಡೋಣ ಅಂತ ಹೇಳಿದ್ರು. ಸೊ ನಾನು ಮತ್ತು ನನ್ನ ಫ್ರೆಂಡ್ ಒಬ್ಬಳಿದ್ದಾಳೆ, ಇವ್ರಿಗೂ ಕಾಮನ್ ಫ್ರೆಂಡ್ ಎಲ್ಲ ಟೀಮ್ಗೂ, ಪ್ರಮೀಳಾ ಅಂತ, ಅವಳು ಫೋನ್ ಮಾಡಿ ಇಲ್ಲ ಈ ಸಲ ಜಿಷ್ಣು ಡೈರೆಕ್ಟ್ ಮಾಡ್ತಾ ಇದ್ದಾರೆ, ಟೀಮ್ ತುಂಬ ಚೆನ್ನಾಗಿದೆ, ಬರಲೇಬೇಕು ಅಂತ ಹೇಳಿದ್ರು. ನಾನು ಬರುವಾಗಲೂ ಪ್ರಾಬಬ್ಲಿ ನಾನು ಬಂದ ಮೇಲೆ ಇವರು ನೋಡಿ ವಾಪಸ್ ಕಳಿಸ್ತಾರೇನೋ ಅಂತ ಅಂದ್ಕೊಂಡಿದ್ದೆ, ಬಟ್ ಇಲ್ಲ ಸೂಟ್ ಆಗುತ್ತೆ ಅಂತ ಹೇಳಿ ಐ ಹ್ಯಾಡ್ ಟು ಸ್ಟೇ ಹಿಯರ್ ಫಾರ್ 1 month. ಸೊ ಶೂಟಿಂಗ್ ಎಲ್ಲ ಮುಗಿಸಿ ದೆನ್ ಐ ವೆಂಟ್ ಬ್ಯಾಕ್. ಸೊ ನೀವು ಈಗ ತುಳುನಾಡಿನಲ್ಲಿ ಹುಟ್ಟಿರೋರಾಗಿರೋದ್ರಿಂದ ತುಳುವರಿಗೆ ಆ ಒಂದು ಭಾವನೆ ಇರುತ್ತೆ ಯಾವಾಗಲೂ, ನನ್ನ ತಾಯಿ ಊರಲ್ಲಿ, ನಾನು ಹುಟ್ಟಿರೋ ಊರಲ್ಲಿ ಏನಾದರೂ ಒಂದು ಸಾಧನೆ ಮಾಡಬೇಕು ಅಂತ. ತುಳು ಪಿಕ್ಚರ್ನಲ್ಲಿ ಲಾಂಚ್ ಆಗ್ತಾ ಇರೋದು ಎಷ್ಟು ಖುಷಿ ಇದೆ. ಹಾಗೆ ಮನೆಯ ವಾತಾವರಣದಲ್ಲಿ ಅದರ ಬಗ್ಗೆ ಚರ್ಚೆಗಳು ಅಥವಾ ಫ್ಯಾಮಿಲಿ ಫ್ರೆಂಡ್ಸ್ ಎಲ್ಲ ಯಾವ ಥರ ತಗೋತಾ ಇದ್ದಾರೆ ಅದನ್ನು? ನಾನು ಹುಟ್ಟಿದ್ದು ಬ್ಯಾಂಗ್ಳೂರಲ್ಲೇ, ಬಟ್ ತಾಯಿ ಊರೆಲ್ಲನೂ ಉಡುಪಿ ಆಗಿದ್ದು. ಸೊ ಅವಾಗ ಬಂದು ಹೋಗ್ತಿದ್ದೆ, ಮತ್ತು ನಾನು ಮಂಗಳೂರಲ್ಲಿ ಒಂದು ವರ್ಷ ಕಾಲ ಇದ್ದೇ ಇಲ್ಲೇ. ಸೊ ಒಂದು ಕನೆಕ್ಷನ್ ಅನ್ನೋದು ತುಂಬ ಸ್ಟ್ರಾಂಗ್ ಆಗಿದೆ ಇಲ್ಲಿ ನನಗೆ, ತಾಯಿ ಊರಾಗಿರೋದ್ರಿಂದ. ಮತ್ತು ಫ್ರೆಂಡ್ಸ್ ಎಲ್ಲರೂ ಅವರಿಗೊಂಥರ ಖುಷಿ ನನ್ನ ಆನ್ ಸ್ಕ್ರೀನ್ ನೋಡೋದಕ್ಕೆ. ಅಂದರೆ ನಾವು ಒಟ್ಟಿಗೆ ಇರುವಾಗ ಬೇರೆ ಪ್ಲಸ್ ಆನ್ ಸ್ಕ್ರೀನಲ್ಲಿ ಮಾಡೋದು ಬೇರೆ ಅಲ್ವಾ. ಸೊ ಆನ್ ಸ್ಕ್ರೀನ್ ನೋಡಿದಾಗ ಅವ್ರಿಗೆ ತುಂಬ ಖುಷಿ ಆಗುತ್ತೆ. ನನ್ನ ಪೇರೆಂಟ್ಸ್ ಇನ್ನೂ ಮೂವಿ ನೋಡೋಕ್ಕಾಗಿಲ್ಲ, ಯಾಕಂದರೆ ಅವರೆಲ್ಲ ಬೆಂಗಳೂರಲ್ಲಿದ್ದಾರೆ. ಸೊ ಅವ್ರನ್ನ ನಾನು ಪ್ರಾಬಬ್ಲಿ ನೆಕ್ಸ್ಟ್ ವೀಕ್ ಇಲ್ಲಿ ಕರ್ಕೊಂಬರ್ತೀನಿ. ಕರ್ಕೊಂಬಂದು ಅವ್ರ ಮೂವಿ ನೋಡಿದಾಗ ನೋಡೋಣ ಅವ್ರ ರಿಯಾಕ್ಷನ್ ಹೇಗಿರುತ್ತೆ ಅಂತ. ನನಗೊಂದು ತುಂಬ ಖುಷಿ ಫೀಲ್ ಇದೆ, ಯಾಕಂದರೆ ಎಲ್ಲೋ ಕನೆಕ್ಟೆಡ್ ಆಗಿದ್ದ ಕಡೆ ವಾಪಸ್ ಬಂದಿದ್ದೀನಿ ಅನ್ನೋದು ಒಂದು ಖುಷಿ ಫೀಲ್ ಇದೆ. ಕಜ್ಜಾ ನಿಮ್ಮ ಈಗ ಒಂದು ಕೆರಿಯರ್ನಲ್ಲಿ ಎಷ್ಟು ವಿಶೇಷ ಸಿನಿಮಾ ಆಗುತ್ತೆ ಅಂತ? ಯಾಕಂತ ಹೇಳಿದ್ರೆ ಮೊದಲನೇದಾಗಿ ಇದು ತುಳು ಭಾಷೆಯಲ್ಲಿ ಇರೋದ್ರಿಂದ
ನೀವು ಮಂಗಳೂರಿನ ಮೂಲದವರಾಗಿರೋದ್ರಿಂದ ಇಲ್ಲಿ ಈಗ ನೀವು ಬಂದಿದ್ದೀರಾ, ಮೊದಲ ಸಿನಿಮಾ ಇಲ್ಲಿ ಮಾಡ್ತಾ ಇದ್ದೀರಾ, ಮತ್ತು ಹೊಸ ತಂಡ ಯುವಕರು, ಈಗ ಜೆನ್ಜಿ ಅಂತ ಹೇಳ್ತಾರೆ, ಸಾಕಷ್ಟು ಯುವಕರು, ಹೊಸ ಪ್ರತಿಭೆಗಳಿದ್ದಾರೆ, ಹೊಸ ಹೊಸ ಆಲೋಚನೆಗಳು, ಹೊಸ ಥಾಟ್ಸ್ಗಳು. ಹೇಗಿತ್ತು ಕೆಲಸ ಮಾಡಿದ ಅನುಭವ ಅಂತ? ತಂಡ ತುಂಬ ಚೆನ್ನಾಗಿದೆ. ಅಂದರೆ ಅವ್ರಿಗೆ ಏನು ಬೇಕು ಅನ್ನೋದು ಅವ್ರಿಗೆ ತುಂಬ ಕ್ಲಿಯರಾಗಿ ಗೊತ್ತಿದೆ, ಕ್ಲಾರಿಟಿ ತುಂಬ ಇದೆ. ಎಲ್ಲರೂ ಆಗಿರ್ಬೋದು, DOP ಸರ್ ಆಗಿರ್ಬೋದು, ಡೈರೆಕ್ಟರ್ ಸರ್ ಆಗಿರ್ಬೋದು, ADs ಆಗಿರ್ಬೋದು. ಸೊ ಅವರು ನಮಗೆ ಅರ್ಥ ಮಾಡಿಸೋ ರೀತಿ, ಎಕ್ಸಾಕ್ಟ್ಲಿ ಏನು ನಡೀತಿದೆ ಇದೆಲ್ಲ ತುಂಬ ಚೆನ್ನಾಗಿ. ಯಾಕಂದರೆ ನಾವು ಎಲ್ಲ ಸೀನಲ್ಲೂ ಇರಲ್ಲ, ನಮಗೆ ಲಿಂಕ್ ಗೊತ್ತಾಗಲ್ಲ. ಸೊ ನಮಗೆ ಲಿಂಕ್ ಅದು ಎಕ್ಸ್ಪ್ಲೇನ್ ಮಾಡಿ ಈ ಥರ ಇರಬೇಕು ನಿಮ್ಮ ರಿಯಾಕ್ಷನ್ ಅಂತ ಹೇಳುವಾಗ ಅದೊಂದು ನಮಗೆ ಕಂಪ್ಲೀಟ್ ಪಿಕ್ಚರ್ ಸಿಗುತ್ತೆ. ಸೊ ಕ್ಲಾರಿಟಿ ತುಂಬ ಚೆನ್ನಾಗಿದೆ. ಈಗ ಅದು ನಮಗೆ ಹೆಲ್ಪ್ ಆಗುತ್ತೆ ಆ್ಯಕ್ಟಿಂಗಿಗೆ, ರಿಯಾಕ್ಷನ್ಸ್ಗೆ, ಅಥವಾ ಎಮೋಷನ್ಸ್ ನಾವು ಎಮೋಟ್ ಮಾಡೋದಕ್ಕೆ ತುಂಬ ಚೆನ್ನಾಗಿ ಹೆಲ್ಪ್ ಆಗುತ್ತೆ. ಸೊ ಅವ್ರದ್ದು ಒಂದು ಕಾಂಟ್ರಿಬ್ಯೂಷನ್ ಇಸ್ ವೆರಿ ನೈಸ್. ಆ್ಯಂಡ್ ಪಿಕ್ಚರೈಸೇಷನ್, ಸಿನಿಮಾಟೋಗ್ರಫಿ ಈಗಿನ ಜನ್ರೇಷನಲ್ಲಿ ಹೇಗೆ ಬೇಕು, ಸಾಫ್ಟ್ ರಿಯಾಲಿಟಿ ಅದೆಲ್ಲ ತುಂಬ ಚೆನ್ನಾಗಿ ತೆಗೆದಿದ್ದಾರೆ. ಸೊ ಸಿನಿಮಾಟೋಗ್ರಫಿ ಇಸ್ ರಿಯಲಿ ನೈಸ್. ಹಾಗಾದರೆ ಈಗ ಮೊದಲನೇ ಸಿನಿಮಾದಲ್ಲಿ ಒಳ್ಳೆ ತಂಡ ಸಿಗೋದು ಕೂಡ ಒಂಥರ ಏನು ಬ್ಲೆಸ್ಸಿಂಗ್ಸ್ ಅಂತ ಹೇಳ್ಬೋದಲ್ಲ? ಹೌದು, ಖಂಡಿತವಾಗ್ಲೂ ಹೌದು. ಮತ್ತು ಅವ್ರು ಎಲ್ಲ ಕ್ಯಾರೆಕ್ಟರ್ನು ಎಷ್ಟು ಚೆನ್ನಾಗಿ ತೋರಿಸಿದ್ದಾರೆ ತೆರೆ ಮೇಲೆ ಅಂತಂದರೆ ನಿಮಗೆ ಖುಷಿ ಆಗುತ್ತೆ ಕ್ಯಾರೆಕ್ಟರ್ಸ್ನ ನೋಡೋದಕ್ಕೆ. ಸೊ ಕ್ಯಾರೆಕ್ಟರೈಸೇಷನ್, ಪಿಕ್ಚರೈಸೇಷನ್ ಇಸ್ ರಿಯಲಿ ನೈಸ್. ಬಿಸ್ನೆಸ್, ಸಿನಿಮಾ, ಪರ್ಸ್ನಲ್ ಲೈಫ್ ಹೇಗೆ ಹ್ಯಾಂಡಲ್ ಮಾಡ್ತಾ ಇದ್ದೀರಿ ಮೂರನ್ನು ಅಂತ? ಈಗ ಈ ಸಿನಿಮಾ ಬಿಡುಗಡೆಗೆ ನೀವು ಕಳೆದ ಒಂದು ವಾರದಿಂದ ಮಂಗಳೂರಿನಲ್ಲೇ ಪ್ರಮೋಷನ್ ಆಗಿರ್ಬೋದು, ಪ್ರೆಸ್ ಮೀಟ್ ಆಗಿರ್ಬೋದು, ಇವತ್ತು ರಿಲೀಸ್ ಕೂಡ ಆಯಿತು. ಅದರ ಜೊತೆ ಬೆಂಗಳೂರಿನಲ್ಲಿ ನಿಮ್ಮ ಬಿಸ್ನೆಸ್ ಕೂಡ ಇದೆ. ಹೇಗೆ ಮ್ಯಾನೇಜ್ ಮಾಡ್ತಾ ಇದ್ದೀರಾ? ಐ ಬಿಲೀವ್ ಇನ್ ಟೀಮ್ ವರ್ಕ್. ತುಂಬ ಒಳ್ಳೆ ಟೀಮ್ ಇದ್ದರೆ ನೀವು ಎಲ್ಲಿ ಬೇಕಾದರೂ ಬಿಟ್ಟು ಹೋಗ್ಬೋದು. ಸೊ ನನ್ನ ಫ್ಯಾಮ್ಲಿನೇ ನನಗೆ ಒಂದು ಒಳ್ಳೆ ಟೀಮ್. ಅವರೆಲ್ಲ ಅಲ್ಲಿ ಹಿಂದೆ ನಿಂತು ನೋಡ್ಕೋತಿರೋದ್ರಿಂದ ನಾನಿಲ್ಲಿ ಬೇರೆ ಕಡೆ ಬಂದು ಮುಂದುವರಿಯೋಕ್ಕಾಗಿರೋದು. ಸೊ ಮೈ ಫ್ಯಾಮಿಲಿ ಇಸ್ ಮೈ ಗ್ರೇಟೆಸ್ಟ್ ಸಪೋರ್ಟ್ ಆ್ಯಂಡ್ ದೇ ಆರ್ ರಿಯಲಿ ಡೂಯಿಂಗ್ ವೆಲ್ ಆ್ಯಂಡ್ ಸಪೋರ್ಟಿಂಗ್ ಮೀ ಇನ್ ಎವ್ರಿಥಿಂಗ್. ಸೊ ದಟ್ಸ್ ಹೌ ನನಗೆ ಬೇರೆ ಬೇರೆ ಕಡೆನೂ ಮುಂದೆ ಬರೋಕ್ಕೆ ಆಗ್ತಾ ಇರೋದು. ಎಸ್, ಈಗ ಸಿನಿಮಾಗಳು ಬಂದಾಗ ಹೀರೋಯಿನ್ ಯಾರು ಅಂತ ಒಂದು ಕ್ಯೂರಿಯಾಸಿಟಿ ಇರುತ್ತೆ. ಸೊ ಅವ್ರ ಪ್ರೊಫೈಲ್ ಸಿಕ್ಕಿದಾಗ ಸಾಕಷ್ಟು ಫ್ರೆಂಡ್ ರಿಕ್ವೆಸ್ಟ್ಗಳು ಬರೋದು ಅಥವಾ ಬೇರೆ ಆಪರ್ಚುನಿಟೀಸ್ಗಳು ಬರೋದು ಆ ಥರ ಇರುತ್ತೆ. ನಿಮ್ಮ ಫಸ್ಟ್ ಪೋಸ್ಟರ್ ಕಜ್ಜಾದು ಬಿಡುಗಡೆ ಆದ ಮೇಲೆ ಬದಲಾವಣೆ ಹೇಗೆ ಕಾಣಿಸ್ತಾ ಇದೆ? ಇಲ್ಲಿಯ ಪ್ರತಿಕ್ರಿಯೆ ಹೇಗೆ ಬರ್ತಾ ಇದೆ ಅಥವಾ ಆಪರ್ಚುನಿಟೀಸ್ ಹೇಗಿದೆ ಅಂತ? ಫಾಲೋವರ್ಸ್ ಇಲ್ಲಿಯವ್ರ ಜನ ಜಾಸ್ತಿ ಆಗ್ತಾ ಇದ್ದಾರೆ. ಮೆಸೇಜಸ್ ಬರ್ತಾ ಇದೆ, ನೀವು ಮಂಗಳೂರಿಗೆ ಬಂದಿದ್ದೀರಾ, ಮೀಟ್ ಮಾಡ್ಬೋದಾ ಅಂತ ಕೇಳ್ತಾ ಇದ್ದಾರೆ. ಹಾಗಾಗಿ ಇಲ್ಲಿ ಜನ ಅದನ್ನು ನನಗೆ ಖುಷಿ ಏನಂದರೆ ಅವ್ರು ಒಪ್ಕೋತಿರೋ ರೀತಿ, ಅವರು ಇಂಟ್ರ್ಯಾಕ್ಟ್ ಮಾಡ್ತಿರೋ ರೀತಿ ಇಲ್ಲಿ ರೆಕಗ್ನೈಸ್ ಮಾಡ್ತಾ ಇದ್ದಾರೆ. ನಾನು ತುಂಬ ಸಲ ಮಂಗಳೂರಿಗೆ ಬಂದಿದ್ದೀನಿ, ತುಂಬ ಸಲ ಓಡಾಡಿದ್ದೀನಿ, ನಾನಿರೋ ಹೋಟೆಲಲ್ಲಿ ರೆಕಗ್ನೈಸ್ ಮಾಡ್ತಾ ಇದ್ದಾರೆ. ಸೊ ಪೀಪಲ್ ಆರ್ ರೆಕಗ್ನೈಸಿಂಗ್ ಆ್ಯಂಡ್ ಟ್ರೈಯಿಂಗ್ ಟು ಟಾಕ್. ಸೊ ದಟ್ಸ್ ಅ ವೆರಿ ನೈಸ್ ಥಿಂಗ್. ಇಲ್ಲಿ ತುಳುನಾಡು ಸ್ಪೆಷಾಲಿಟಿನೇ ಅದು, ಒಪ್ಪಿಗೆ ತುಂಬ ಚೆನ್ನಾಗಿ ಎಕ್ಸೆಪ್ಟ್ ಮಾಡ್ತಾರೆ. ಸೊ ಅದೊಂದು ಖುಷಿ ಇದೆ. ಇಷ್ಟು ಪ್ರೀಮಿಯರ್ ಶೋಗಳಾಯಿತು, ನೀವು ಕೂಡ ಕೆಲವೊಂದಷ್ಟಕ್ಕೆ ಹೋದ್ರಿ. ಜನರ ಪ್ರತಿಕ್ರಿಯೆ ನೇರವಾಗಿ ಹೀರೋಯಿನ್ ಹತ್ರ ಏನು ಬಂದು ಹೇಳ್ತಾ ಇದ್ದಾರೆ? ಪಾಸಿಟಿವ್ ಆರ್ ನೆಗೆಟಿವ್, ಏನು ಚೇಂಜಸ್ ಬಗ್ಗೆ ಏನು ಹೇಳ್ತಾ ಇದ್ದಾರೆ? ಮೇಜರಾಗಿ ಎಲ್ಲ ಹೇಳ್ತಾ ಇರೋದು ತುಂಬ ನ್ಯಾಚುರಲಾಗಿ ಕಾಣ್ತೀರಾ, ತುಂಬ ನ್ಯಾಚುರಲಾಗಿ ಮಾಡಿದ್ದೀರಾ, ತೆರೆ ಮೇಲೆ ನೋಡೋಕೆ ಖುಷಿ ಆಗುತ್ತೆ ಅಂತ ಹೇಳ್ತಾರೆ. ಅದೇ ಒಂದು ಖುಷಿ. ಅಂದರೆ ನ್ಯಾಚುರಲ್ ಆಗಿ ಕಾಣ್ತಿರೋದು ಅನ್ನೋದೇ ಒಂದು ಖುಷಿ. ಅದು ಅವ್ರಿಗೆ ಖುಷಿ ಕೊಡ್ತಿದೆ ಅನ್ನೋದು ಮತ್ತೊಂದು ಖುಷಿ ನನಗೆ. ತುಂಬ ಖುಷಿ ಆಯಿತು ಮೇಡಮ್. ಇವತ್ತು ಸಿನಿಮಾ ಬಿಡುಗಡೆ ಆಗಿದೆ. ತುಳು ಜನರಿಗೆ ನಿಮ್ಮ ಒಂದು ಪ್ರೀತಿಯ ಮಾತಿನಲ್ಲಿ ಸಿನಿಮಾ ಮಂದಿರಕ್ಕೆ ಬನ್ನಿ ಅಂತ ಆಹ್ವಾನ ಕೊಡೋದಾದರೆ ಏನು ಹೇಳಲಿಕ್ಕೆ ಇಷ್ಟಪಡ್ತೀರಾ? ಮೊದಲನೇದಾಗಿ ತುಂಬ ಹೃತ್ಪೂರ್ವಕವಾದ ಧನ್ಯವಾದಗಳು. ನನ್ನನ್ನು ಎಕ್ಸೆಪ್ಟ್ ಮಾಡಿ ನೀವು ಇಷ್ಟು ಚೆನ್ನಾಗಿ ಪ್ರೋತ್ಸಾಹಿಸ್ತಿರೋದೇ ನನಗೆ ತುಂಬ ಖುಷಿಯಾದ ಮಾತು. ಖಂಡಿತ ನಾನು ಮುಂದೆ ಬರೋ ದಿನಗಳಲ್ಲಿ ತುಳುನಲ್ಲೇ ಮಾತಾಡ್ತೀನಿ. ಈಗ ಕಲಿತಿದ್ದೀನಿ, ಅರ್ಥ ಆಗುತ್ತೆ ಸಂಪೂರ್ಣವಾಗಿ, ಬಟ್ ಮಾತಾಡೋದಕ್ಕೆ ಸ್ವಲ್ಪ ಹೆಸಿಟೇಷನ್ ಆಗುತ್ತೆ, ತಪ್ಪು ಮಾಡಬಾರ್ದು ಅನ್ನೋ ಒಂದು ಉದ್ದೇಶದಿಂದ. ಖಂಡಿತ ನೆಕ್ಸ್ಟ್ ಟೈಮ್ ನಾನು ತುಳುನಲ್ಲೇ ಮಾತಾಡ್ತೀನಿ. ಆ್ಯಂಡ್ ಮೂವಿ ತುಂಬ ಚೆನ್ನಾಗಿದೆ, ನಿಮ್ಗೆಲ್ಲರಿಗೂ ಖಂಡಿತ ಖುಷಿ ಆಗುತ್ತೆ. ನಾನು ಸಾಕಷ್ಟು ಇಂಟರ್ವ್ಯೂಲ್ ಆಗಲೇ ಹೇಳಿದ್ದೀನಿ, ನಿಮಗೆ ತುಂಬ ಖುಷಿ ಆಗುತ್ತೆ, ನಿಮಗೆ ನಿಮ್ಮವ್ರನ್ನೇ ನೋಡ್ದಂಗೆ ಆಗುತ್ತೆ. ಖಂಡಿತ ಬನ್ನಿ, ಸಿನಿಮಾ ನೋಡಿ, ಆ್ಯಂಡ್ ಪ್ಲೀಸ್ ಎಂಕರೇಜ್ ಮಾಡಿ. ವಿ ವಿಲ್ ನಾಟ್ ಡಿಸಪಾಯಿಂಟ್ ಯು. ಮತ್ತು ಸಾಂಗ್ಸ್ ಎಲ್ಲ ತುಂಬ ಚೆನ್ನಾಗಿ ಬಂದಿದೆ. ಇದು ನಿಮ್ಮ ಪ್ಲೇ ಲಿಸ್ಟಲ್ಲಿ ಖಂಡಿತ ಆ್ಯಡ್ ಆಗುತ್ತೆ, ಅಷ್ಟು ಅಶ್ಯೂರಿಟಿ ಕೊಡ್ತೀನಿ ನಾನು. ತುಂಬ ಒಳ್ಳೆಯದಾಗಲಿ, ಮೊದಲ ಸಿನಿಮಾಗೆ ದೊಡ್ಡ ಯಶಸ್ಸು ಸಿಗಲಿ ಅಂತ ಶುಭ ಹಾರೈಸ್ತೇವೆ. ಧನ್ಯವಾದ. ಸೊ ಮಚ್ ಸರ್, ಥ್ಯಾಂಕ್ ಯು ಸೋ ಮಚ್ ಸರ್. ಎಸ್, ನಮಕ್ ಕಜ್ಜಾ ಸಿನಿಮಾದ ಬಿಡುಗಡೆ ಸಮಾರಂಭ ಏರು ತೆಗೆದಿರು ಬನ್ನಾಗ ಸಿನಿಮಾದ ರೆಡ್ಡನೇ ನಾಯಕ ನಟ ಏನಂಚಿನ ಗೌತಮ್ ಬಂಗೇರ ತೆಗೆದಿರು. ಗೌತಮ್ ಬ್ರೋ ಸುರುಕಾದ ನಮಸ್ತೆ, ಎಂಚೋಲ್ಲರ್ ನಮಸ್ಕಾರ. ಇದೊಂದು ಚಾನಲ್ ಬರ್ಬಿರೋ ಖುಷಿ ಸಂತೋಷದ ಸುದ್ದಿ ಎಂಕ್ಲಿಗೆ ಎಂಕ್ ಮಸ್ತ್ ಮೋಕೆದ ಚಾನಲ್ ಒಂದು ದಯಪಂಡ ಬೊಂಬಾಟ್ ಸಿನಿಮಾಸ್ ಪಂಡ ಇನಿ ಕೊಡದೆ ಗೊತ್ತಾಯ್ತು ಎಂಕ್ಲಿಗೆ. ಬೊಂಬಾಟ್ ಸಿನಿಮಾಸ್ ಎಂಕಲ್ ಗಮ್ಮತ್ ಕಲರ್ ದುಬೈದಾಕ್ಲಿಗಂತೂ ಎಂಕ್ಲಿಗೆ ಒಂದು ಸುರುತ್ತ ಒಂದು ಇಂಟರ್ವ್ಯೂ ಮಾಡ್ತಾರೆ ದಯಪಂಡ ಎಂಕ್ಲೆ ಲೇಪಲ ದುಬೈಡ್ ಬರ್ತದೆ ಒಂಜಿ ಹೊಸ ಎಂಕ್ಲ ಊರು ನಾಟಕ ಮಲ್ಪನ ಎಂಕ್ಲ ಖುದ್ದು ಎಂಕ್ಲ ಖರ್ಚಿಡ್ ಬರ್ತದೆ ಪ್ರತಿಯೊಂದು ಆರ್ಟಿಸ್ಟ್ನಾಗ್ಲಿ ಬರ್ತದೆ ಐನೊಂಜಿ ಮೋಕೆಡ್ ಎಂಕ್ಲಿನ ಎದುಕೋನುವಾರು ಸೊ ಆ ಒಂಜಿ ಮೋಕೆ
ದುಬೈದ ಗಮ್ಮತ್ ಕಲಿಯೋದು ಮಾತೆರೆಗಳು ಇರ್ನಮಿತ್ತು ಸೊ ಅಂಚ ಆಲ್ತರದ್ದು ಒಂಜಿ ಮೋಕೇರೆಗೆ ಎಸ್ ಇತ್ತೆ ಕಜ್ಜಾ ಸಿನಿಮಾಗೆ ಬರ್ಪುಂಡು ಬಂದಂಡ ಬಹುಶಃ ಒಂದಿರ್ನ ನಟನೆದ ಸುರೂತ ತುಳು ಸಿನಿಮಾ ಏಪಲ ಒರಿ ಕಲಾವಿದೆ ಆವುಡು ಬಂದು ಬೈಕ್ ಎಡುಪುನ ಪ್ರತಿ ಒರಿ ಕಲಾವಿದರು ಲೈಕ್ ಇತ್ತೀರು ನಾಟಕ ರಂಗಭೂಮಿಡು ಆಲ್ರೆಡಿ ಪ್ರದರ್ಶನ ಕೊಡ್ತಾರೆ ಬಟ್ ಸಿನಿಮಾ ರಂಗಕ್ಕೆ ಬಂದಾಗನೆ ಸುರೂತ ಸಿನಿಮಾ ತುಳು ಹಾಪಿನಾನೆ ಅಪ್ಪೆ ಭಾಷೆದ ಸಿನಿಮಾ ನೇತು ಬ್ಲೆಸ್ಸಿಂಗ್ಸ್ ಸತ್ಯ ಅಂದದೆ ಪಣ ಅಪ್ಪೆ ಭಾಷೆನ ಮಿತ್ತು ಮೋಕಿದ ಮಿತ್ತಿ ಎಂಕಲ್ ಬತ್ತು ಮಲ್ಪುವ ಯಾನು ಒರಿಯತನೆ ಮುಂಜಾತ್ ಗಮ್ಮತ್ ಕಲಿಯೋದು ಆರ್ಟಿಸ್ಟ್ನ ಕಲಿಯೋದು ಸುವರ್ಣಕ್ಕ ಅವಾರ್ಡ್ ರಾಜೇಶ್ ಕುತ್ತಾರ್ ಅವಾರ್ಡ್ ಸನ್ನಿಧಿ ಶೆಟ್ಟರ್ ಅವಾರ್ಡ್ ಕಂಚೆನೆ ವಿಶ್ವನಾಥ್ ಶೆಟ್ಟರ್ ನಮ್ಗೆ ಗುರುಕುಲು ಸೊ ಮುಂಜಾತ್ ಆರ್ಟಿಸ್ಟ್ನ ಕಲಿ ಅಲ್ತರದ್ದು ಇಡೇ ಬತ್ತದ ನೆಟ್ ಬೆಂದಿದ್ದೇರು ಸೊ ಶಹೀನ್ ಪನ್ಪಿನಂಜಿ ಬೊಕ್ಕೊಂಜಿ ಕ್ಯಾರೆಕ್ಟರ್ ಉಂಡೆ ನೆಟ್ ಈ ಪಿಕ್ಚರ್ಡ್ ಸೊ ಮಾತೇನ ಪರವಾದ ಏನಂಜಿ ಪನ್ಪಿನಂಡ ಊರೆಲ್ಲ ಬತ್ತದ ಇಡೆಗೆ ಒಂಜಿ ರೂಪಾಯಿದ ಕಾಸುದ ಅಂತ ಪ್ರತಿಯೊಂದು ಆರ್ಟಿಸ್ಟ್ ದುಬೈದ ಕ್ಲೀನ್ ಪನ್ಪಿನಿ ಸೊ ಅಕ್ಕಲ್ಲಿ ಮಾತು ಒಂಜಿ ಮೋಕೆದ ಮಿತ್ತು ಬರ್ತದೆ ಆ ಮೋಕೆನ ಭಾಷೆದ ಮಿತ್ತು ಮಾತಾಡ ದಯಪಂಡ ಒಂಜಿ ಗೌರವ ಎಂಕ್ಲಿಗೆ ಇತ್ತಿನಡ್ದನು ದಯಪಂಡ ದುಬೈದ ಒಂಜಿ ಮನಡಿಂಚಿನ ತುಳುವೇರಿ ಎಂಚು ಮಾಲಿಗೆ ಪಂಡಿಲ್ಲ ತುಳು ಭಾಷೆ ಬಂದು ಇರಲ್ಲ ಕೇಂಡ ಎಂಕ್ಲ ನಮಸ್ಕಾರ ಬಂದು ಎಂಕ್ಲೇ ಬೋದು ಎದುರುಬೋದು ಪಾತಿರೋ ಸೊ ತುಳುತಾರ ಒಲ್ಪಾದಾರ ಖಂಡಿತ ಸೊ ಏಬಲ್ಲ ಎಂಕ್ಲು ಒಂಜಿ ಮಲಯಾಳದಕ್ಕಲ್ಲ ಒಂಜಿ ನೀವು ಮಲಯಾಳಿ ಅನ್ನಕ್ಕೆ ಏನು ಬೇರೆ ಅಕ್ಲಿ ಎಂಕ್ಲು ಅಂಚಿನಿ ತುಳುತಾರ ಅಂತ ಸೊ ಅವು ಅಂಜು ಮೋಕೆ ಆ ಒಂಜಿ ಮೋಕೆನ ಎಂಕಲ್ ಒರಿತೊಂಡ್ರೆ ಬಡ ಎಂಕ್ಲಿ ಹಲ್ತರ ದಿನ ಮುಟ್ಟ ಬತ್ತದ ಒಂದು ಸಿನಿಮಾ ಮಲ್ದ ಪಂಡ್ರೆ ಇಚ್ಛಿಸ್ತಾನೆ ಎಸ್ ಇನ್ನು ಭಾರಿ ಖುಷಿಯ ಒಂದುಂಡು ಸಿನಿಮಾ ಬಿಡುಗಡೆ ದಿನ ನಿಕುಲು ಊರುಡುಲ್ಲರು ತುಳುನಾಡು ಅಪ್ಪನ ಊರುಡುಲ್ಲರು ಫಸ್ಟ್ ಡೇ ಫಸ್ಟ್ ಶೋತ ಕಾರ್ಯಕ್ರಮ ಅದು ಸಿನಿಮಾ ಥಿಯೇಟ್ರದ ಉಲೈ ಜನಕ್ಕುಲು ಪೋತಿರು ಎಲ್ಲ ಉಲೈ ಎಂಚ ಒಂದುಂಡು ಇನಿ ತೂಪಿನಕುಲು ಕಾಮನ್ ಆಡಿಯನ್ಸ್ ಟಿಕೆಟ್ ಕೊರ್ದು ಅಕುಲೇ ಬತ್ತ ಸಿನಿಮಾ ತೊಗೊಂದಿಲ್ಲ ಮೂರನೇ ತೂತಿನಕುಲು ಆಡಿಯನ್ಸೇ ಬಟ್ ಒಂಜಿ ಪ್ರೀತಿಡ್ ಬರ್ಪೇರು ಪೇಯ್ಡ್ ಪ್ರೀಮಿಯರ್ ಶೋಸ್ದ ಮೂಲಕ ಇನಿ ಬರ್ತೀನಿ ಕಾಮನ್ ಆಡಿಯನ್ಸ್ ಎಂಚುಂಡು ಫೀಲ್ ಇನಿ ಮಲಮಲ ದಿಗ್ಗಜರ್ಲ ಐಟು ನುಲೇರು ವಿಜಯ್ ಕುಮಾರ್ ಕೊಡಿಯಲ್ ಬರಲ್ಲ ಐತೊಟ್ಟಿ ಕಾಮನ್ ಮ್ಯಾನ್ ಆರು ಬತ್ತು ಕುಲ್ದೇನೆ ಇಂಕ್ಲಿಗೆ ಒಂಜಿ ಭಾರಿ ಒಂಜಿ ಖುಷಿ ದಯಪಂಡ ಅಲ್ತರದ ಆರೇ ಬತ್ತು ಕುಲ್ದೇರು ಒಂಜಿ ಕಾಮನ್ ಮ್ಯಾನೇ ನೋಡಿ ಅಲ್ತರ ದಡಬಡ ಶುರುವಾತನ ಕೊಂಜಾತ ಜನ ಜವನಿಯರು ಕಾಲೇಜ್ದಾಗ ಬರೋ ಬತ್ತು ತೊಗೊಂದಲೇರು ಸೊ ಇನ್ನಿತ ಒಂಜಿ ರಿಸಲ್ಟ್ ಹೆಂಗೆ ಮಸ್ತ್ ಕಾತನಲ್ಲ ದಾದನ್ ಪನ್ಪ್ರ ಹೆಂಗೆ ನಲ್ಲ ಶೋ ತೂಯಿ ಬೊಕ್ಕನೆ ಪನ್ನೋಡಾವು ಪೋಟಿಗೆ ಉಂಡು ನಂಚ ಥಿಯೇಟರ್ದಲ್ಲ ಇಜ್ಜನ್ ಥಿಯೇಟರ್ ಇದೇ ಒಂದು ತೊಗೊಂದಿಲ್ಲ ದಯಪಂಡ ಒಂಜಿ ಫಸ್ಟ್ ಹಾಫ್ ಮಟ್ಟ ತೂಯ ಪಿಕ್ಚರ್ ಐಡ್ದಾಗ ಕೊಂಚ ಹಾಕಿ ತೆಲಿಪನ ಇಮೋಷನ್ಸ್ ತಿಕ್ಕೊಂಡು ಓಕೆ ನನ್ನ ಒಂಜಿ ಅಡ್ಡಾಡ್ದು ಬರಡು ಹೆಂಗೆ ಒಂಜಿ ಪೋಡಿಗೆ ಉಂಡು ಇದು ಇಜ್ಜಿವನ್ ಒಂಜಿ ಪೋಡಿ ಖಂಡಿತ ಉಂಡು ದಯಪಂಡ ಈ ಒಂಜಿ ಎಂಚ ರಿಸೀವ್ ಆಪನ ತುಳುನಾಡದಕ್ಲಿಗೆ ಎಂಚಂಗೆ ರಿಜಿಸ್ಟರ್ ಆಪ ಮನ್ಪಿನ ಮನಸ್ಸುಂಡು ಎಡ್ಡೆನೆ ಪೋಡಿಗೆ ಉಪ್ಪೋಡು ಅನ್ಪೇರು ಉಂಡು ಎಸ್ ಕರೀನ ವರ್ಷ ಒಂದುವೇ ಒಂಜಿ ವಾರದ ದುಂಬದ ಸಿನಿಮಾದ ಮುಹೂರ್ತ ನಡತೀನಿ ಕರೆಕ್ಟ್ ಒಂಜಿ ವರ್ಷ ಬರೆದು ಚಿತ್ರ ಮಂದಿರಾಗ ಸಿನಿಮಾ ಬೈದಂಡು ಎತೋ ಸಿನಿಮಾಲು ಶುರು ಹಾಪುಂಡು ತೆರೆಗೆ ಬರಿಯರನೆ ಬಾರಿ ನರಕ ಬರ್ಪು ನಂಗೆ ಪರಿಸ್ಥಿತಿ ಉಪ್ಪುನಾಗ ಕರೆಕ್ಟ್ 365 ಡೇಸ್ ಥಿಯೇಟ್ರಿಗೆ ಬೈದಂಡು ಏತು ಬ್ಲೆಸ್ಸಿಂಗ್ಸ್ ಏತು ಖುಷಿ ಉಂಡು ಈ ಒಂಜಿ ಪ್ರಾಜೆಕ್ಟ್ ಇಡೀ ಕೆಲಸ ಮಂತಿನ ವಿಷಯ ಖಂಡಿತ ಅಂದ ನಾಯಪಣ ಐಕ್ ಎಂಕಲ ಪ್ರೊಡ್ಯೂಸರ್ನಕ್ಲಿ ಆಶೀರ್ವಾದ ಮಾಡು ದೇವರನ್ನ ಆಶೀರ್ವಾದ ಖಂಡಿತ ಉಂಡು ಹೆಂಗ್ಲೆಪಲ ಅಪ್ಪನ ನಮ್ಮನ ಕಟೀಲ್ದಪ್ಪೆಲ್ಲ ಮಂಗಳಮ್ಮನ ಆಶೀರ್ವಾದ ಇದೆ ಎದುರ್ದು ಇದೆ ಅಕ್ಲೇನು ಎದುರ್ದು ಇದೆ ಪಲ ಪೋಪಿಲ್ಲ ಐಕ್ ತಕ್ಕಂಗ್ಲಿ ಪ್ರೊಡ್ಯೂಸರ್ ಒಂಜಿ ಬಲಾಜಿಂಜ ಅದೇರ್ನೇಕ್ ಅಂಚನೆ ಒಂಜಿ ಟೀಮ್ ಮೋಹನ್ ಸರ್ನ ಒಂಜಿ ತಂಡ ದಯಪಣಿಗೆ ಪೂರ ಎಂಕಲ್ ಜೋಕಲಿ ಇನ್ನು ಸಿದ್ಧಾರ್ಥ ಅವಡಿ ಯಾನ ಅವಡು ಪೂರ ಅರ್ನ ಸ್ಟೂಡೆಂಟ್ ನಕ್ಲೆ ಅರೇನು ಎದುರ್ದು ಇದು ಅರ್ನ ಮುಂದಾಲಿಕಳು ಎಂಕಲ್ ಎದುರು ಬರ್ತದೆ ಒಂಜಿ ಪಿಕ್ಚರ್ ನಡಪ್ಪ ಮಲ್ತದ ಪ್ರಯತ್ನ ಬೈದ ಎಕ್ಸಾಕ್ಟ್ ಇರ್ಪಲ್ಲಾಗನೆ 325 ದಿನ ದೆತ್ತೊಂದು ಪಿಕ್ಚರ್ಗೆ ಒಂಜಿ ಖುಷಿ ಇಂಚಿನ ದೇವರ ಆಶೀರ್ವಾದ ಆತಚಿ ಸೊ ಅರ್ನ ಆಶೀರ್ವಾದ ಆತನು ಪನ್ಪೇರು ಒಂಜಿ ಇಚ್ಛೆ ನನ್ನ ಜನಕ್ಲಕ್ಕೆ ಇಟ್ಟಪ್ಪನು ಇತೀರ್ ಪಂಡರ್ ಪಾತೆರ್ನಾಗ ಇರು ಗಮ್ಮತ್ತು ಕಲಾವಿದರ ತಂಡದ ಕಲಾವಿದೆ ಐತ ಒಟ್ಟಿಗೆ ಜೀವನ ನಡಪೇರ ಒಂಜಿ ಕೆಲಸ ಬಂದು ಲೊಪ್ಪು ಆ ಕೆಲಸ ನಾಟಕ ರಂಗಭೂಮಿ ಐತ ನಡುಟು ಊರಿಗೂ ಬರ್ತದ್ದು ಸಿನಿಮಾಡ ಅಭಿನಯ ಮಂತದ್ದು ಆ ಟೈಮ್ ಬ್ಯಾಲೆನ್ಸಿಂಗ್ ಐತೊಟ್ಟಿಗೆ ಇರ್ನ ಪರ್ಸ್ನಲ್ ಲೈಫ್ ಇಲ್ಲಿ ಬದುಕು ಪೂರಲ್ಲ ಉಂಟು ಎಂಚ ಬ್ಯಾಲೆನ್ಸ್ ಮಂತಾರ ಆ ಪೊರ್ತುಗು ಯಾಕೆಂದು ಬೊಡಿದಿಗೆ ತಂಕಿ ಬಂದು ಎನ್ನ ಬೊಡಿದಿ ಏನಾರು ಪ್ರತೀಕ್ಷಾ ಆರು ಎಂಕಲ ಬಿಸ್ನೆಸ್ ಉಂಡು ದುಬೈಡ್ ಸೊ ಎಂಕಲ್ನ ಬಿಸ್ನೆಸ್ ಆರು ಅಂತ ಸಂಭಾಲು ಬೇರೆ ಸೊ ಎಂಕಲ್ ರಜ್ಜನ್ ಒಟ್ಟಿಗೆ ಒಪ್ಪನ ಯಾರು ಮಲ್ಲೇಜಿ ಇರ್ ಪೋಲೆ ಇರ್ನೊಂದು ಪ್ಯಾಷನ್ ಇರ್ ನಡಪಲ್ಲಿ ಯಾನುಲ್ಲ ಇರ್ನ ಬೇರೆ ಸಾದ್ ಯಾನು ಉಪ್ಪೆ ಬಂದ್ಬಿನ ಎಪ್ಪಲು ಒಂಜಿ ಧೈರ್ಯ ಎತ್ತಿ ನೆಡ್ದವರ ಖಂಡಿತ ಬೊಡೆದೇಜಿ ನಾನು ಖಂಡಿತ ಇಜ್ಜಿ ಸೊ ಆರೊಂಜಿ ಇತ್ತಿ ನೆಡ್ದವರ ಅವ್ನು ಧೈರ್ಯ ಹೆಂಗೆ ಕೊರ್ನೆ ಹಿಡ್ದವರ ಯಾನು ಈ ಒಂಜಿ ಮದಿ ಮಾಯಿ ಬಕ್ಕಲ್ಲ ಮದಿಮೆ ತುಂಬ ಮಲ್ಪೇರ ಮಸ್ತ್ ಆಸೆ ಇತ್ತು ಅಂಡ್ ಆ ಟೈಮ್ ಒಂಚೂರು ಪನವದು ಒಂಚೂರು ಅಂಚಿನ ಜೊತೆ ನಾನು ಒಂಚೂರು ದೇವರ ದಡಿತ ದೇವರ ಕೈ ಖಂಡಿತ ಅಂದು ಸೊ ಮದಿ ಮಾಯಿ ಬಕ್ಕನೆ ಪನೋಲಿ ಇಂಕಿ ಇದು ಟೈಮ್ ಬೈದಿಲ್ಲ ಸೊ ಅರ್ನೊಂಜಿ ಬಲಜಿಂಜಿನ ಆ ಬಲಜಿಂಜಿನ ಹಿಡಿದು ನಾನು ಮಲ್ಪೇರ ಎಂದು ಪ್ರಯತ್ನ ಪತ್ತೆ ಮನೋಲಿ ಎಂಚ ಆಂಡು ಓವರ್ ಆಲ್ ಏತ ದಿನದ ಶೆಡ್ಯೂಲ್ ಇತ್ತಂಡು ಇರ್ನ ಸೊ ಎಂಚ ಬ್ಯಾಲೆನ್ಸ್ ಮಂತ್ ಇಡೆಗೆ ಬರ್ತಾರೆ ಅವು ಪಂಡರ್ ಬೊಡೆದು ಸಪೋರ್ಟ್ ಬಂದರ ಪೂರ ಪಂಡರ್ ಬಟ್ ಯಾನು ತೂವೊಂದಿತ್ತೆ ಒಂಜಿ ಗಡುವು ಇತ್ತನು ಈ ದಿನ ತುಲೆ ಚಿತ್ರೀಕರಣ ಮುಗಿತು ಟಕ್ಕ ಫ್ಲೈಟ್ ಉಂಡು ಇಮಿಡಿಯೇಟ್ಲಿ ಪೋಡು ಮೂಲ ಇತ್ತು ಜನ ಕಲಾವಿದಿರ್ನ ಕುಲು ಬೆನೊಂತೀರಿ 200-300 ಜನ ಟೆಕ್ನಿಷಿಯನ್ಸ್ ಬೇಲೆ ಮಂತೊಂತೀರಿ ಐತ ನಡುಟು ವಸಿಷ್ಠ ಸಿಮ್ಮಲ್ಲ ಉಪ್ಪು ನಂಚಿನ ಸನ್ನಿವೇಶ ಇಟ್ಲು ಪೂರ ಇರು ಉಲ್ಲರ್ ಅವು ಎತ್ತು ಬ್ಲೆಸ್ಸಿಂಗ್ಸ್ ಅರ್ನೋಟಿಗೆ ಒಂಜಿ ಬೇಲೆ ಮಲ್ಪಿನ ಮಲ್ಲ ಬ್ಲೆಸ್ಸಿಂಗ್ ಬಂದಿಲ್ಲ ಪಂಡ KGF ಸತ್ಯ ಅಂದ ಅರಿನ್ ತೂಪಿನ ಒಂಜಿ ಭಾಗ್ಯ ಎತ್ತನ ಐತೊಟ್ಟಿಗೆ ಕ್ಯಾಮರಾ ಶೇರ್ ಮಾಡ್ತದ್ದು ಅಕ್ಲೊಟ್ಟಿಗೆ ಒಂಜಿ ಕಟ್ ಟೇಕ್ ಆಪನ್ ಪಂಡೊಂಡೆ ಒಂಜಿ ಸತ್ಯ ಅಂದ ಎಂಕ್ಲಿಗೆ ಬ್ಲೆಸ್ಸಿಂಗ್ ಅಂದ ಬಂದ ಉದಯನಾಗ ಐಕ್ ಥ್ಯಾಂಕ್ ಯು ಮಾಡೋಡು ಉದಯ ಪೂಜಾರ್ಲಿಗೆ ಸೊ ಆಯ್ತು ಸಿದ್ಧಾರ್ಥಕ್ಕೆ ಪಾನೋಡು ಓಕೆ ಎಂಕ್ಲ ಡೈರೆಕ್ಟ್ರ್ ಅಕ್ಲೊಂಜಿ ಈ ಒಂಜಿ 3 ಜನ ಸೇರ್ದು ಎಂಕ್ಲೇನ್ ಅಕ್ಲೊಟ್ಟಿಗೆ ಒಂಜಿ ದಾಲ ಒಂಜಿ ಎಲ್ಲಿಯ ಮಲ್ಲ ತೊಗೊಂಡು ಆರ್ಟಿಸ್ಟ್ ನಕ್ಲೇನ್ ಎಂಕ್ಲೇನ್ ಪೂರ ಒಂಜಿ ಗೂಡಾದು ಒಟ್ಟಿಗೆ ಸಜ್ಜಿಗೆ ಬಜ್ಜಿಲ್ ಮಲ್ಪೋದು ಬಲ್ದಿರು ಬರೋಲಿ ಆಡಲ್ಲಿ ಬಾರಿ ಪೊರ್ಲುದು ಒಂಜಿ ಎಕ್ಸ್ಪೀರಿಯನ್ಸ್ ಅವು ಮಾತ್ರ ಸೊ ಐಕ್ ಏತು ಥ್ಯಾಂಕ್ ಯು ಮಾಡಲ್ಲ ಡೈರೆಕ್ಟರ್ಸ್ ನಕ್ಲಿಗೆ ಯಾವಂತ ಇತ್ತೆ ಈರು ಮೂಲ ಉಲ್ಲರು
ಬಟ್ ನಮ್ಮ ತಂಡ ನಮ್ಮ ಊರ್ದ ಕುಲು ಎತ್ತೋ ತುಳುವೇರು ಅವ್ಲು ಕಾತೊಂದುಲ್ಲೇರಿ ಎಂಚ ಉಂಡು ಎಕ್ಸ್ಪೆಕ್ಟೇಷನ್ ಎಂಚುಂಡು ಕ್ಯೂರಿಯಾಸಿಟಿ ಎಂಚುಂಡು ಮುಲ್ತೈತ ವೀಡಿಯೋಸ್ ಪೋಂದುಂಡು ಹೌಸ್ಫುಲ್ಗೆ ಜನಕುಲು ಬೂರ್ದು ತೆಲ್ತೊಂದುಲ್ಲೇರಿಗೆ ಬೌಲರ್ಗೆ ವಿಸಿಲ್ ಬೂರೊಂದುಂಡಿಗೆ ನಿಖಿಲ್ನ ತೂನಗೆ ಕೆಲವರೆ ಕೋಪಲ್ಲ ಬರ್ಪುಣಿಗೆ ಎಂಚನ ಎಂಚನ ಪಾತ್ರದ ಮಿತ್ತು ಜನಕುಲು ಪೋಂದಿಲ್ಲ ಅಲ್ಪ ಕ್ಯೂರಿಯಾಸಿಟಿ ಎಂಚ ಉಂಡು ಕಾಲ್ಸ್ ಎಂಚ ಬರೋದುಂಡು ಡಿಮಾಂಡ್ಸ್ ಎಂಚ ಉಂಡು ಡಿಮಾಂಡ್ ಆ್ಯಕ್ಚುಲಿ ಬರೋಣ ಸುರುಕು ಮೂಜಿ ಥಿಯೇಟ್ರ್ ಮಾತ್ರ ಬುಕ್ ಮಾಡ್ತೀನಿ ಅಂದರೆ ಶನಿವಾರ ಆಯ್ತಾರೆ ಜೂನ್ 21ಗೆ ದುಬೈದಾಗ್ಲಿಗೆ ಆ್ಯಂಡ್ ಮೂಜಿ ಸೋಲ್ಡ್ ಔಟ್ ಆದ ಅಬುದಾಬಿದ ಥಿಯೇಟ್ರ್ ಬುಕ್ ಮಾಡ್ತಾ ಅವಳು ಆಲ್ಮೋಸ್ಟ್ ಫುಲ್ ಆತದೆ ಮುಲ್ಪ ದುಬೈಡ್ ಪಿರರಡ್ಡ ಥಿಯೇಟ್ರ್ ಎಕ್ಸ್ಟ್ರಾ ಬುಕ್ ಮಾಡ್ತಾ ಅವಳ ಕೂಡ ಫುಲ್ ಆಂಡ್ ಬಂದು ಕೇಂದ್ರ ಬರ್ತಂಡು ಸೊ ಅಂಚೆ ಒಂಜಿ ಐನ ಆಜಿ ಥಿಯೇಟ್ರ್ ಫುಲ್ ಆತನು ಆಲ್ರೆಡಿ ಸೊ ನಮಕ್ ಇದು 21 ನಮ್ಮ ಎಂಚ ನಮ್ಮ ಅಕ್ಕಲ್ ರಿಸೀವ್ ಮಲ್ಪೇರು ಎಂಕ್ಲಿನ್ ಬಂದ್ಮೇಲೆ ಆತೇ ಒಂಜಿ ಪೋಡಿಗೆ ಉಂಡು ನಿರೀಕ್ಷೆ ಉಂಡು ಸತ್ಯ ಬನ್ನೋಣ ಬೊಕ್ಕ 27 ಪಿರ ಒಂದೇ ಒಂಜಿ ಡಿಮಾಂಡ್ ಇತ್ತೇನೆ ಹಿಡ್ದವರೆ ಪಿರ ದುಬೈಡ್ 27 ಇರ್ನ ಚಾನಲ್ ಮುಖಾದ ದಯಮಲ್ದ ಮಾತ್ರ ತುಳುವೇರಿಗೆ ದುಬೈದ ತುಳುವೇರು ಮತ್ತು 27 ತಾರೀಕು ಎನ್ನಿಕಲ ಆಶೀರ್ವಾದ ಬೋರ್ಡ್ ಬಂದಕ್ಕೆ ಏನಂದಲ್ಲ ವಿಶೇಷವಾದ ಒಂಜಿ ಸಲ ಶುರು ಆಯ್ನ ದಿನರ್ದು ಇನಿ ಮುಟ ನೆನಪು ಮಂತನ್ನು ಬಂದಂಡ ದಯಪಂಡ ಸುರೂತ ಸಿನಿಮಾ ಅತನ ಸುರೂತ ದಾದನ ಒಂಜಿ ಹೊಸ ಪಜ್ಜೆ ಜೀವನ ಪರ್ಯಂತ ಮದ ಪೆರಾಪುಜು ಐಕೊಂಜಿ ಸ್ಪೆಷಲ್ ಜಾಗೆ ತಿಗಲದುಲ್ಲ ಏಪಲ್ ಒಪ್ಪುಂಡು ಅಂಚೆ ಅದು ಕಜ್ಜ ಸಿನಿಮಾ ಒಂದು ಪನಿಬೇಟಿಗೆ ಫಸ್ಟ್ ಡೇ ಆಫ್ ಶೂಟ್ ಹಿಡಿದು ಇನಿ ಥಿಯೇಟರ್ ಫಸ್ಟ್ ಶೋ ಇರು ಮಲ್ಲ ಸ್ಕ್ರೀನ್ ಹಿಡಿದು ಗೌತಮ್ ಬಂಗೇರ ಪನ್ಪನ ಪುದರ್ ತೂಪುನ ಮುಟ್ಟದ ಫೀಲಿಂಗ್ ಎಂಚುಂಡು ಫಸ್ಟ್ ಡೇ ಫಸ್ಟ್ ಶೂಟಿಂಗ್ ಬಾರಿ ಮಲ್ಲ ಪೂಡಿಗಿದ ಸೀನ್ ಕೊಡ್ದಿತ್ತಾರೆ ದಯಪಂಡ ಬೆಡ್ ಸೀನ್ ಅವು ತೂಪಾರೆ ಎಲ್ಲಿ ಒಂದು ಶಾರ್ಟ್ ಒಂಜಿ ಪೋಪುಂಡು ಅವು ಸೀನ್ ಆ್ಯಂಡ್ ಬಾರಿ ಪೋಡಿ ಹಿಡಿತೆ ಎಂಚ ಬರ್ಪುಂಡು ಪರದೇಡಿಂದು ಒಂಜಿ ಬೆಡ್ ಸೀನ್ ಮಲ್ಪುಂಡು ಪಂಡ ಒಂಜಿ ಟೂ ಲೌಡ್ ಒಂದು ಸೀನ್ ಬಂತೇರು ಆ್ಯಂಡ್ ಟೂ ಲೌಡ್ ಇಜ್ಜಿ ಸೊ ಆಂಡಲ್ ಒಂಜಿ ಪೋಡಿಗಿತ್ತು ದಯಪಂಡ ಇಂಚ ಕೆಮರಾಡ ಪಾತಿರ್ನೇಕ್ಲ ಒಂಜಿ ಆದ ದಿನ ಕೆಮರಾಡ ತೂಪಿನೇಕ್ಲ ಸೊ ಮಸ್ತ್ ಡಿಫ್ರೆನ್ಸ್ ಉಂಟು ದಯಪಂಡ ಆಕ್ಟ್ರದ ಶಾರದಪ್ಪನ ಆಶೀರ್ವಾದ ಪನೊಲಿ ಎಂಕ್ಲಿ ತಿಕ್ಕಿನ ಸೊ ಕಲಾ ಸೇವೆ ಮಲ್ಪೇರೆ ಆ ಒಂಜಿ ಕಲಾ ಸೇವೆ ಆಂಡಲ್ ಒಂಜಿ ಎಕ್ಸ್ಪೀರಿಯನ್ಸ್ ಇತ್ತು ಡಿಫ್ರೆನ್ಸ್ ಅದು ದಯಪಂಡ ಇಂಚ ಈತನ ತೂಪಿನಿ ಮಾತ್ರ ಮಲ್ಪುನಾಗ ಒಂಜಿ ಪೋಡಿಗೆ ದಡಪಡ ಉಪ್ಪುಂಡು ಲೈಡ್ ಸೊ ಅವು ಇತ್ತುಂಡು ಆ ದಿನ ಸುರತ ಸೆಟ್ಟೆಡ್ ಗೌತಮ್ ಬಂಗೇರ ಬರ್ಪಿನ ಬಗ್ಗೆ ಆಶೆ ದಯಪಂಡ ಪ್ರತಿಯೊಂದು ಆರ್ಟಿಸ್ಟ್ನಾಗ್ಲಿ ಒಂಜಿ ಕನ್ನಡ ಪನೊಲಿ ತಪ್ಪು ಏತೋ ಆರ್ಟಿಸ್ಟ್ ಮಸ್ತ್ ಉಂಡು ಎಮೋಷನ್ಸ್ ಉಂಡು ದಿವೊಂದುಲ್ಲ ಸೊ ಐಕೆ ಮೋಹನ್ ಸರ್ಗೆ ಅಂತ ಅಂಕೆ ಬಂದೆ ದಯಪಂಡ ಆರು ಒಂಜಿ ಕತೆ ಬರೆನಾಗ ಈ ಇಂಚನೆ ಬರಡು ಮಗ ಬಂದು ಬರೀತೀರಿ ಅಂಚನೆ ಜಸ್ಟಿಸ್ ಮಲ್ದೆ ಬಂದೆ ನಾನು ಎನ್ನುವೆ ಜನಕಲ್ ಬನ್ನೋಡು ನಾನು ಎನ್ನ ಪ್ರಕಾರ ನಾನು ಪ್ರಯತ್ನ ಬೈದೆ ಸೊ ಆ ಪ್ರಯತ್ನಾಗ ಇನ್ನು ಜನಕಲ್ ಆಶೀರ್ವಾದ ಕೊರೋಣ ಗೌತಮ್ ಬಂಗೇರ ಬನ್ಲಕ ಒಂಜಿ ಇನ್ನು ಟ್ಯಾಗ್ಲೈನ್ ಅದು ಊರಿಗೆ ಬಂದ್ಬಿಟ್ಟು ಒಂಜಿ ಎನ್ನ ಅನಿಸಿಕೆ ಇನಿ ಸಿನಿಮಾ ಬಿಡುಗಡೆ ಆಂಡ್ ಜೂನ್ 11ನೇ ತಾರೀಕಿಗೆ ಸಿನಿಮಾದ ಮುಖ್ಯ ನಾಯಕ ನಟ ಸೆಕೆಂಡ್ ಕಲಾವಿದೆ ಒಂದು ಹೀರೋ ಅದು ಇರು ಪನ್ಪುನು ಪಂದ ತುಳುವೇರಿಗೆ ಒಂಜಿ ಪ್ರೀತಿದ ಲೆಪ್ಪೋಲೆ ಇರ್ನ ಕಟ್ಟಿಡ್ದು ಆತ ಕೊರ್ಪಾರ್ ಖಂಡಿತ ದಯಪಂಡ ತುಳುತ ಭಾಷೆ ಆತ ಮುಖ್ಯ ದಯಪಂಡ ಜಿ ಅವು ಎಂಕಲ್ ಅಂತ ದಾಯ ಪನ್ಪೆ ದುಬೈ ಉಪ್ಪುನಾಗ ಇಂಕ್ಲಿ ಅಂತ ಪಂಡಿಲ್ಲಕನೆ ಎಲ್ಲ ಒಂದು ತುಳುವೆ ನಡಪಡ ತುಳು ಭಾಷೆನ ಕಿನಿಬೇಡಿ ಎಂಕಲ್ ಹೊರಗೆ ಗುರ್ತೊಪ್ಪಡು ಗುರ್ತು ಎಜ್ಜಂದು ಭಾಷೆ ಕೇನ್ನಾಗ ಎಂಕಲ್ ಹೊರಗೆ ತಿರುಗು ತೂಪ ಓ ಅವು ಒಂಜಿ ಐತ ಮೋಕೆಂದು ಓಡು ಅವು ಏರ್ ಅವ್ಡು ಹಿಂದೂ ಅವ್ಡು ಕ್ರಿಶ್ಚಿಯನ್ ಅವ್ಡು ಮುಸಲ್ಮಾನ್ ಅವ್ಡು ವಾ ಜಾತಿಗೆ ದಾಲ ಇಜ್ಜಂದೆ ಎಂಕಲೊಂಜಿ ಒಟ್ಟು ತುಳುವೇರು ಪನ್ಪಿನ ಒಂಜಿ ಮೋಕೆನ ಅಲ್ಪ ದಯಪಂಡ ಒಂಜೇ ರೂಮುಡು ಎತ್ತೋ ಜನ ಪೂರ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಒಟ್ಟಿಗೆ ಕೊಲ್ಲುದು ಒರಿಯ ಪೊಗೇಲ್ ಕೊರ್ದು ಉಂತುವೇರು ಅಲ್ಪ ಆ್ಯಂಡ್ ಅವು ಇಡೇ ಬನ್ನಾಗ ಆತಿ ಮೋಕೆ ಬೇರೆ ತಿಕ್ಕುನದೆ ಅವು ಎಂಕ್ ಅವತ್ತು ಯಾರು ಒಂದು ಸಂತೋಷ ದಯಪಂಡ ಅಂಚೆನೆ ಕತ್ತೆಲ್ಲ ಬಲೇತೇರು ಮೋಹನ್ ಸರ್ ದಯಪಂಡ ಒಂಜೇ ಮನುಷ್ಯ ಜನ್ಮ ಮಲ್ಲ ಪನ್ಪಿನ ಸೊ ತುಳುವೇರು ಮಲ್ಲ ಪನ್ಪಿನ ಏನು ಬರೀತೇರು ಅವು ಒಂಜಿ ತುಳುಕು ನಿಖಲ್ ಮಾತೆರ್ಲ ಬರ್ತದೆ ತುಳು ಅಪ್ಪೇನ ಮೋಕೆದ ಮೇತೆ ನಿಖಲ್ ನಂಗ್ಲಿಗೆ ಆಶೀರ್ವಾದ ಮಲ್ಪಡು ಬಂದು ಬೊಂಬ್ಯಾಟ್ ಸಿನಿಮಾ ಮಾಡಿದ ನಿಖಲ್ ಇರ್ದಕ್ಕೆ ಏನೊಂದಿಲ್ಲ ಥ್ಯಾಂಕ್ ಯು ಗೌತಮ್ ಬ್ರೋ ಸುರುತ ಸಿನಿಮಾ ಇರ್ನಿ ಬಿಡುಗಡೆ ಆ್ಯಂಡ್ ಮಲ್ಲ ಯಶಸ್ಸು ತಿಕ್ಕಡು ತುಳುವೇರನ ಪ್ರೀತಿ ಮಲ್ಲ ಮಟ್ಟಡಿ ಇದಕ್ಕೆ ತಿಕ್ಕಡು ಬಂದು ಶುಭ ಹಾರೈಸುವ ನಮಸ್ಕಾರ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಮೀನ್ಸ್ ಅಲಾಟ್ ಸುರೇಶ್ ಬೊಂಬಾಟ್ ಸಿನಿಮಾ ದೂಪಿನಂಚಿನ ಮಾತಾ ವೀಕ್ಷಕರಿಗೆಲ್ಲ ನಮಸ್ಕಾರ ಎನ್ ಸೂರಜ್ ಮಂಗಳೂರು ಇನಿ ನಮ್ಮ ಕಜ್ಜ ತುಳು ಸಿನಿಮಾದ ಬಿಡುಗಡೆ ಸಮಾರಂಭಡುಲ್ಲ ನಮ್ಮೊಟ್ಟಿಗೆ ಕಲಾವಿದರ ಎಂಚಿನ ಶ್ವೇತ ಉಲ್ಲೇರು ಮೇಡಮ್ ಸುರುಕಾದ ನಮಸ್ತೆ ಎಂಚೊಲ್ಲ ನಮಸ್ಕಾರ ಸೌಖ್ಯ ಇಲ್ಲ ಮತ್ತೆ ಉಪ್ಪುಣದೆ ನರ್ವಸ್ ಬಟರ್ಫ್ಲೈ ಫೀಲಿಂಗ್ ಸೊ ಸೌಖ್ಯ ಇಲ್ಲ ತೂಕ ಲೆಟ್ಸ್ ಸಿ ಇಂದು ಎಕ್ಸೈಟೆಡ್ ವೆರಿ ಮಚ್ ಎಸ್ ಇತ್ತು ಆಫ್ಟರ್ ಅ ಲಾಂಗ್ ಟೈಮ್ ಮಿಸ್ಟರ್ ಮದಿಮ್ಯಾಯನ ಬೊಕ್ಕ ಶ್ವೇತ ಮೇಡಮ್ ಮುಲ್ಪಲ ತೋಜಿದ್ಜಿರಿ ಇತ್ತ ಕಜ್ಜಾ ಸಿನಿಮಾದ ಮೂಲಕ ಕುಡರ ಕೋಸ್ಟಲ್ ವುಡ್ಗೆ ಬೈದಾರೆ ಪಿದೇವರೋಡ್ ಇತ್ತಂಡಲ್ಲ ಇತ್ತ ಈ ರಿಲೀಸ್ಗೋಸ್ಕರ ಊರಿಗೆ ಬರ್ತದ ಸೆಲೆಬ್ರೇಷನ್ ಒಟ್ಟಿಗೆ ಬಾಲ್ ಪಡೆಯಂದುಲ್ಲ ರೆಂಚ್ ಅವನ್ನ ಖುಷಿ ಅವನುಂಡು ಐ ಥಿಂಕ್ ಇರು ಪನಿಲ್ಲಕ್ಕನೆ ಆಫ್ಟರ್ ಮದಿಮಯ ಒಂದು ನೆಕ್ಸ್ಟ್ ಬ್ರೇಕನ್ನು ನನ್ನೊಂದು ಸಿನಿಮಾ ಎಲ್ಲ ಬರ್ರೆಗೊಂಡು ತುಳು ಇಂಡಸ್ಟ್ರಿಗೆ ಬರ್ಪುಂಡು ಪನಕ ಒಂಜಿ ಖುಷಿ ಬೇತನೆ ಬೊಕ್ಕ ಅವು ಪನ್ಪೆರತ್ತೆ ಸಿನಿಮಾ ಏನನ್ನ ನಾಡೊಂದು ಬರ್ತೀನಿ ಅಂಚ ಅದು ಹಿಂಗೆ ಭಾರಿ ಪ್ರೀತಿ ಎಂಚಲೋ ಪಡೆ ಟೀಮ್ ನಮ್ಮ ಬಾರಿ ಒಂಜಿ ಯಂಗ್ ಆ್ಯಂಡ್ ಟ್ಯಾಲೆಂಟೆಡ್ ಜನಕಲ್ನೊಟ್ಟಿಗೆ ಬೇಲೆ ಮಲ್ದೆ ಸೊ ದಟ್ ಈಸ್ ಒನ್ ಥಿಂಗ್ ವಿಚ್ ಐ ವಿಲ್ ಆಲ್ವೇಸ್ ಚೆರಿಶ್ ಭಾರಿ ಖುಷಿ ಅಂಚ ಕಜ್ಜದ ಆಫರ್ ಬತ್ತೀನಿ ಎಂಚ ಏರ್ ಅಪ್ರೋಚ್ ಆಯ್ನಿ ಎಂಚ ಅಪ್ರೋಚ್ ಆಯ್ನಿ ಏನನ್ನು ಅಪ್ರೋಚ್ ಆತೀನಿ ಮೋಹನ್ ಸರ್ ಬೊಕ್ಕ ಸಿದ್ಧಾರ್ಥ್ ಬೊಕ್ಕ ಯಾನ್ ಮಾಡ್ಲಿಂಗ್ ಒಟ್ಟಿಗೆ ಮನ್ಸಂದಿತ್ತ ಸೊ ಅಂಚ ಅದು ಸಿದ್ಧಾರ್ಥ್ ಒಂಜರೆ ವರ್ಷ ದುಂಬೆ ಕಾಲ್ ಮಂತಿತ್ತೇರಿ ಕಿ ಅಕ್ಕ ಇಂಚ ಒಂಜಿ ರೋಲ್ ಉಂಡು ರೋಲ್ ಹತ್ತು ಇಡೊಂಜಿ ಅರ್ಜೆಂಟ್ ಪಾತ್ರೆಗೊಂಡು ಅಂಚ ಅನ್ ಪಂಡ ಇಲ್ಲಕ್ಕೆ ಬಲ್ಲೇನು ಯಾನ್ ಮನದಾನಿ ಪಿದ್ದಣ್ಣು ಮಸ್ಕತೆಗೆ ಸೊ 10 ಗಂಟೆ ರಾತ್ರಿಗೆ ಬತ್ತೇನೆ ಅನ್ ಪತ್ತ ನೋಡಿ 10 ಗಂಟೆ ರಾತ್ರಿಗೆ ಬತ್ತರಿ ಇಲ್ಲಾಗ ಅನ್ ಪಂಡೇರು ಮೋಹನ್ ಸರ್ ಲಾರ್ಲ ಕುಲ್ದು ಪಂಡೇರು ಒಂಜಿ ಸಿನಿಮಾ ಮಂತಂದುಲ್ಲ ಟೈಮ್ ಉಂಡು ಐಟ್ ಒಂಜಿ ಕ್ಯಾರೆಕ್ಟರ್ ಇರೇಗಂದ ಕ್ಯಾರೆಕ್ಟರ್ ಬರುತ್ತೆ ಈರ್ ಮನ್ಪುವರಾನ್ ಈಗ ಸಿನಿಮಾ ತುದ ಇವಾಗ ಕೇನರು ಶ್ವೇತ ಎಂಚ ಒಂದು ಕ್ಯಾರೆಕ್ಟರ್ ಮಲ್ತೇರೆ ಅಂದು
ಆ್ಯಂಡ್ ಆ ಕ್ಯಾರೆಕ್ಟರ್ ದಮ್ಮಿತ್ತಂಡು ದಾಯಪನ ಎನ್ನ ಪರ್ಸ್ನಲ್ ಲೈಫ್ಲ ಯಾನಂತೆ ಲವ್ಲಿ ಬಬ್ಲಿ ಪಾತಿರೋ ಒಂದು ಪತ್ತೊಂದು ಪೂರಿನ ತೆಲ್ಪ ಒಂದು ನಂಚಿಂದ ಪರ್ಸನ್ ಸೊ ಕ್ಯಾರೆಕ್ಟರ್ಲ ಅಂಚನೆ ಇತ್ತಂಡು ಬಟ್ ಎನ್ನ ಕ್ವೆಶನ್ ಆಗಿತ್ತಂಡು ಒಂದು ಕ್ಯಾರೆಕ್ಟರ್ ಯಾನ್ ಮಲ್ತಿಂದ ಜನಕ್ಕೂ ರಿಸೀವ್ ಮಲ್ಪೇರ ಅಂತ ಸೊ ಯಾನ್ ಎನ್ನ 100% ಟ್ರೈ ಮಾಡ್ತಿದ್ದೆ ಆ ಕ್ಯಾರೆಕ್ಟರ್ ಕೊರೆ ಬಿಕಾಸ್ ಅವು ಈಸಿ ಇಜ್ಜಿ ಕ್ಯಾರೆಕ್ಟರ್ ನಾನು ನಿಖುಲ್ ತುದುಪ ನೋಡು ಏನು ಚಾತನ ಸೊ ಇಂಕ ಬತ್ತಿನ ನಮ್ಮ ಸಿದ್ದು ಬಕ್ಕ ಅಂಚನೆ ಮೋಹನ್ ಸರ್ನ ಹತ್ರ ಹೊಡೆದು ಬತ್ತೀನಿ ಒಂದು ಅಂಚ ಅದು ಸಿನಿಮಾ ಕೈ ಬತ್ತನೆ ಅಂದು ಬನ್ನಲಿ ಆತ ಎಸ್ ಕಜ್ಜಾ ಸಿನಿಮಾದ ವಿಶೇಷತೆ ಈ ಋತು ಇಲ್ಲಕ್ಕ ಒಂಜಿ ಸ್ಟಾರ್ಟ್ ಆಯ್ನ ದಿನದ ಬತ್ತು ಇಡೇ ಮಟ್ಟದ ಜರ್ನಿ ನೆನಪು ಮಂತೊನ್ನಿ ಬಂದಂಡ ಏತ್ ಮೆಮೊರೇಬಲ್ ಸಿನಿಮಾ ಏತ್ ಸ್ಪೆಷಲ್ ಇತ್ತು ನಾನು ಓಕೆ ಸುರುಕಾದ ಪನೋಡಾಣ ಯಾನ್ ಆ್ಯಕ್ಟಿಂಗ್ ಕ್ಲಾಸಸ್ ದಲ್ಲ ಪೋತುಜಿ ಆ್ಯಕ್ಟಿಂಗ್ ಕಲ್ದಿನ ಅಲ್ಲತ್ತು ಅತ್ರ ಟಿಕ್ ಟಾಕ್ ರೀಲ್ ಹಿಡ್ದಲ್ಲ ನಮ್ಮ ಪ್ರೊಫೆಷ್ನಲ್ ಆ್ಯಕ್ಟರ್ ಲತ್ತು ಹೆಂಗ್ ಆ್ಯಕ್ಟಿಂಗ್ ಪಂದು ಕೈ ಪತ್ತೀನಿ ನಮ್ಮ ಮಸ್ಕತ್ತಡಿ ಯಾನ್ ಡ್ರಾಮಾ ಮಲ್ಪರೆ ಶುರು ಮಂತೆ ಸೊ JP ತುಮ್ಮಿನಾಡು ಸರ್ ಅರೆ ನನ್ನ ಲೈಫ್ ಇಡು ಮದ ಪೂಜಿ ಯಾನೆ ನನ್ನ ಗುರುಜಿ ಇಂದೆ ಪನ್ಪುನಾರೇನೆ ದಪ್ಪನ ಆರೆ ಹೆಂಗೆ ಕೊಂಚ ಸ್ಟಡಿ ಆ್ಯಕ್ಟಿಂಗ್ ಪಂದು ಕೊರಿ ನಂಚಿಂದ ಜನ ಸೊ ಡ್ರಾಮಾಡ್ ಆ್ಯಕ್ಟಿಂಗ್ ಕಲ್ಪನಾಗ ಆರೇಡ್ದ ಹತ್ರ ಕಲ್ತಿನೇಡ್ದ ಹತ್ರ ಊರಿಗೂ ಬತ್ತಿ ಬೊಕ್ಕ ಇಂಕ ಆ್ಯಕ್ಟಿಂಗ್ ಕ್ಲಾಸ್ಗೆ ಪೋರೆಗೆ ತಿಕ್ಕಿಜಿ ಅಂಚದ ಟೀಮ್ ದೊಟ್ಟಗೂ ಒಂಜಿ ಯಾನ್ ಎಂಚೊಲ್ಲೆ ನ್ಯಾಚುರಲ್ ಆದ ಆ್ಯಕ್ಟ್ ಮಲ್ಪರಿಗೆ ಈಸಿ ಆಂಡ್ ಅಂಚನೆ ಒಂಜಿ ಆತ್ ಮೆಮರೀಸ್ ಉಂಟು ದಪ್ಪನಾಗ ನಿತ್ತ ಅಸೋಸಿಯೇಟ್ ಡೈರೆಕ್ಟರ್ಸ್ ಆದಿಪ್ಪು ಅತರ ಟೀಮ್ ಆದಿಪ್ಪು ಅತರ ಸ್ಪಾಟ್ ಆದಿಪ್ಪು ಪೂರ ಯಂಗ್ ಜೋಕುಲ್ PUC ಯುನೋ ಡಿಗ್ರಿ ಮನ್ಪುನಂಚದು ಅಕಲೊಟ್ಟಿಗೂ ಇರೆಗೆಂಚ ಫೀಲ್ ಆಪುಂಡು ಪಂಡ ಈರ್ಲ ಮಸ್ತ್ ಯಂಗ್ ಆ ಕಾಲೇಜ್ ಲೈಫನ್ನು ಲೀಡ್ ಮಲ್ತಂದುಲ್ಲೆರಂದ ಆಪುಂಡು ಸೊ ಸಿನಿಮಾರ್ದು ಜಾಸ್ತಿ ಒಂಜಿ ಫ್ಯಾಮಿಲಿ ಒಟ್ಟಿಗೆ ಎಂಟರ್ಟೈನ್ಮೆಂಟ್ ಅವೇನೇ ನಿಕ್ಲಿಕ್ಕೆ ಸ್ಪರೆ ಬೈದ ಎಸ್ ಕಜ್ಜಾ ಸಿನಿಮಾದ ಇತ್ತೆ ಪಿದೇವ್ರದ ಬಿಡುಗಡೆಗ್ಲ ಮಾತ ತಯಾರಿಲ್ಲ ಮಂತೊಂದುಲ್ಲರು ಎಂಚ ನಡತೊಂದು ಇತ್ತೆ ಮುಲ್ಪ ಈತ್ ಪ್ರೀಮಿಯರ್ ಶೋಸ್ ಆಂಡ್ ಎಡ್ಡೆ ರಿವ್ಯೂಸ್ ತಿಕ್ಕೊಂದು ಸೊ ಪಿದೇವ್ರುಡ್ ಎಕ್ಸೈಟ್ಮೆಂಟ್ ಎಂಚುಂಡು ಈ ಸಿನಿಮಾ ಪಿದೈಯೂರ್ದ ಕುಲು ಓವೇ ಕಂಟ್ರಿ ಆವಡು ದುಬೈ ಆವಡು ಮಸ್ಕತ್ ಆವಡು ಕತಾರ್ ಆವಡು ಬಾರಿನ ಆವಡು ತುಳು ಸಿನಿಮಾ ಪನಗೆ ಒಂಜಿ ಆತು ಖುಷಿ ದಯಪನ ನಮ್ಮ ದೂರ ಆಡುದಿಲ್ಲ ಕರ್ಮ ಮುಮ್ಮಿಡ್ ಬೆನೊಂದುಲ್ಲ ಸೊ ನಮಕ್ ತುಳು ಸಿನಿಮಾ ಇಂಚ ಬತ್ತನಲ್ಲ ನಮ್ಮ ತೂವರೆ ಪೋಪನೆ ಯಾನ್ ಎಂಚ ಪನಗ ಪಟ್ಟ ತುಳು ಪ್ರೇಮಿ ಎಂಕ ಓವೇ ಸಿನಿಮಾ ಬರಡ್ ಎಂಕ ತುಳು ಸಿನಿಮಾ ತೂ ಓಡೆ ಯಾನ್ ಅಂಚಿನ ಪೊಣ್ಣು ಸೊ ಅಂಚಾದ ದುಬೈಡ್ ಇತ್ತೆ ರಿಲೀಸ್ ಆವೊಂದುಂಡೆಲ್ಲ ಅಂಜಿ 21 ಅಂಚನೆ ಮಸ್ಕತ್ ಇರ್ಲ ನಮ್ಮ ಪ್ಲಾನ್ ಮಂತೊಂದುಲ್ಲ ಇತ್ತೆ ಮಸ್ಕತ್ ದಕುಲು ಊರಿಗೆ ಬೈದೆ ರಜೆಟ್ ಸೊ ಅಂಚ ದಕುಲು ಮಾತ ಪಿರ ಬರಡು ಜುಲೈ ಎಂಡ್ ಆಗಸ್ಟ್ ಫಸ್ಟ್ ವೀಕಡ್ ನಮ್ಮ ಮಸ್ಕತ್ ಪ್ಲಾನ್ ಮಂತೊಂದುಲ್ಲ ಅಂಚನೆ ಪ್ರತಿ ಒಂಜಿ ಊರ್ ದಕುಲ್ಲ ಕಂಟ್ರಿ ದಕುಲ್ಲ ಪ್ಲಾನ್ ಮಂತೊಂದುಲ್ಲೆರು ರಿಲೀಸ್ ಮನ್ಪರೆಗೆ ಎಸ್ ಇತ್ತ ಪರ್ಸನಲ್ ಲೈಫ್ ಐತೊಟ್ಟಿಗೆ ಸಿನಿಮಾ ಐತೊಟ್ಟಿಗೆ ಇರ್ನ ಬೇತೆ ಎಂಚ ಕಲ್ಚರಲ್ ಆಕ್ಟಿವಿಟಿ ಸ್ವಲ್ಪ ಬೇತೆ ಒಂದು ಡಿಸ್ಟ್ರಿಬ್ಯೂಷನ್ ಪೂರ ಎಂಚ ಹ್ಯಾಂಡಲ್ ಮಂತೊಂದುಲ್ಲರು ಭಾರಿ ಬಂಗ ಆಪುಂಡು ಕೆಲವರೇ ಆಪುಂಡು ಇಂಕ ದಾಯ ಬೋಡುತ್ತನಂದು ಆಂಡ ಎನ್ನ ರಡ್ಡು ಜೋಕುಲು ಇರತ್ತೆ ದೇ ಆರ್ ಲಿಟ್ರಲಿ ಎ ಸಪೋರ್ಟ್ ಬೊಕ್ಕ ಎನ್ನ ಮೆಗ್ಗೆ ಸೊ ಏನಾಪುಂಡು ಎನ್ನ ರಡ್ಡು ಜೋಕುಲು ಎನ್ನ ಮೆಗ್ಗೆ ಬೊಕ್ಕ ಫ್ಯಾಮಿಲಿ ಎನ್ನ ಮೈತಿ ದಿನ ಕೈತಲ್ಲಿ ಬಿಡ್ದು ಇಂಕ ಬೇಲೆ ಮನ್ಪುಲಿ ಎನ್ನ ಜೋಕುಲು ಅಂತೆ ಮಲ್ಲಲಾತೆ ಸೊ ಎಟ್ ಟೈಮ್ಸ್ ಇಟ್ ಇಸ್ ಸ್ಟ್ರೆಸ್ಫುಲ್ ಬಟ್ ಇದೇನು ಇರಕ್ಕೆ ಇಷ್ಟ ಬಂದು ಮಲ್ತಾಡ ಇಂಚಿನ ಬೇಲೆಲ್ಲ ಮನ್ಪೊಲಿಗೆ ಅನ್ಸದು ಯಾನು ಇಷ್ಟ ಬಂದು ಪೂರ ಬೇಲೆಲ್ಲ ಮಲ್ಪೆ ಎನ್ನ ಬೇಲೆಂದು ಮಲ್ಪೆ ಇತ್ತ ಸಿನಿಮಾಡಿ ಹೀರೋ ಉಪ್ಪೇರು ಹೀರೋಯಿನ್ ಉಪ್ಪೇರು ಎಂಡ ಇರ್ಲಕ್ಕೆಂಡ ಇರ್ದಾದೆ ಯಾಂಡ ಹೀರೋಯಿನ್ ಎಂದೇ ಪನ್ಪುನ್ ದಾಪನ ಎನ್ನ ಕ್ಯಾರೆಕ್ಟರಿಗೆ ಯಾನು ಹೀರೋಯಿನ್ ಅವೇನು ನನ್ನ ನಿಖುಲ್ ತುದುಪ ನೋಡು ಅಂಚ ಸೊ ಪ್ರತಿ ಒಂಜಿ ಬೇಲೆಲ್ಲ ಹ್ಯಾಂಡಲ್ ಮಲ್ಪೆ ಇತ್ತ ಎನ್ನ ಐನಂಚಿದ ಕಂಪನಿ ಉಂಡು ಬೇಲೆ ಮಲ್ಪೆ MC ಮಲ್ಪೆ ಪೂರೆಲ್ಲ ಮಲ್ಪೆ ಆ್ಯಂಡ್ ಎಂಗೆ ಇಷ್ಟ ಬರ್ತದೆ ಮಲ್ಪೆ ನಾವೇನು ಪೂರ ಕಜ್ಜಾ ಸಿನಿಮಾದ ಇರ್ನ ಪಾತ್ರ ಏತ ದಿನದ ಚಿತ್ರೀಕರಣ ಇತ್ತನು ಒಲ್ಪ ಮಾತ ಇತ್ತಂದ್ರೆ ಬೊಕ್ಕ ಆ ಅನುಭವ ಎಂಚ ಇತ್ತನು ಚಿತ್ರೀಕರಣದ ಸಂದರ್ಭ ಎನ್ನಡ ಇಂಚ ಪುರ ಏರ್ಲ ಕ್ವಶನ್ ಕೆಂತಿಜರು ಮೇರೆಗೆ ಏನೊಂದಿಲ್ಲ ಅಂಚ ಖುಷಿ ಒಂದು ನಾನ್ಸೋ ಮನ್ಪರೆಗೆ ಯಾನು ಆಲ್ಮೋಸ್ಟ್ ಒಂಜಿ 20 ಡೇಸ್ ಇತ್ತೆ ಸಿನಿಮಾ ದಪ್ಪ ನಾನು ಸ್ಟಾರ್ಟ್ ಇಡ್ಲ ಎಂಡ್ ಮುಟ್ಟಲ್ಲ ಸಿನಿಮಾ ಡುಲ್ಲೆ ಅಂಚ ಅದು 20 ದಿನ ಯಾನ್ ಇತ್ತೆ ಸೆಟ್ಟೆಡ್ ಎನ್ನ ಆ್ಯನ್ಯುವಲ್ ರಜನ್ ದೆತ್ತೊಂದು ಕ್ಲಬ್ ಮಲ್ತದೆ ಅನ್ ಬೈದೀನಿ ಬೊಕ್ಕ ಎಂಚ ಆಂಡ್ ಪನಗ ಕೆಲವೊಂದು ಸಿನಾರಿಯೋ ಅಂತ ಬಂಗಾಣ ಇಂಕ ಆ್ಯಕ್ಟ್ ಮಲ್ಪರೆ ದಪ್ಪ ನಾನು ಅವು ಫೀಲ್ ಮಂತೊಂಡ್ರೆ ಇಂಕ ಗ್ಲಿಸರಿನ್ ಕೊರೊಂದಿತ್ತು ಜರು ರಿಯಲ್ ಆದ ಬುಲ್ಪುಲೆ ನ್ಯಾಚುರಲ್ ಆದ ಬುಲ್ಪುಲೆ ಎಂದು ಪನೊಂದಿತ್ತಾರೆ ಸೊ ಅಂಚಾದ ನೆಟ್ಟಿ ಎಂಚಿನ ಎನ್ನ ಕಣ್ಣೀರು ನಿಕಲ್ ತೂದಿತ್ತನಲ್ಲ ಅವು ನ್ಯಾಚುರಲಿ ಬೈದಿನತ್ತಂದೆ ಇಂಕ ಗ್ಲಿಸರಿನ್ ಮುಕ್ಕಳು ಕೊಡ್ತೀನಿ ಇಜ್ಜಿ ಅವು ಒಂಜಿ ಸ್ಪೆಷಾಲಿಟಿ ಜಿಷ್ಣು ಬೊಕ್ಕ ಚಂತು ಸರ್ನ ಅಕ್ಲು ಏನಪ್ಪ ನನಗೆ ಈ ಕ್ಯಾರೆಕ್ಟರ್ಗೆ ಏನನ್ನು ಉಲೈಕೊಂದು ಅಡೆಗೆ ಫ್ರೀಸ್ ಮಲ್ತದೆ ನನ್ನ ಆ್ಯಕ್ಟಿಂಗ್ ತಂದಿರ್ತಾರೆ ಸೊ ಆ ಪೂರ ಮೆಮರೀಸ್ ಇಂಕ್ ವೆರಿ ಮಚ್ ಇಂಪಾರ್ಟೆಂಟ್ ಅಂದು ಖುಷಿ ಆವೊಂದುಂಡು ಎಂಚ ಇತ್ತನು ಚಿತ್ರೀಕರಣದ ಸಂದರ್ಭ ಕೆಲವೊಂಜಿ ಐತೆ ಪನ್ಪೆರತೆ ನಮಕಿನಿ ಪ್ಲಾನ್ ಉಪ್ಪು ನಿಂಜ ಶೂಟ್ ಮಲ್ಪಡೊಂದು ಅಂಚ ಆಯ್ದಿರ ಅಕ್ಕಳ ಪ್ಲಾನ್ ಬಿ ರೆಡಿ ಇತ್ತು ನಾವೇ ಈ ಶಾಟ್ ಆವೊಂದಿಜ್ಜಿರ ಈ ಶಾಟ್ ಮಲ್ಪುಗಂದು ಸೊ ಅಂಚಾದ ಮಸ್ತ್ ಮೆಮೊರೇಬಲ್ ಇತ್ತು ಮಸ್ತ್ ಫನ್ ಇತ್ತು ಬೊಕ್ಕ ನಮ್ಮ ಇಂಚ ಪನಾಗ ನಮ್ಮ ಶೂಟ್ ಇಜ್ಜ ನಮ್ಮ ತಿನ್ಪು ನೆಟ್ಟಿತ್ತ ಪಾತ್ರ ನೆಟ್ಟಿತ್ತ ರೀಲ್ ಮನ್ಪು ನೆಟ್ಟಿತ್ತು ಬೊಕ್ಕ ಯಾನಿತ್ತಂಡ ಸೆಲ್ಫಿ ರೀಲ್ ಒಂದು ಪೂರ ಕಾಮನ್ ನಮ್ಮ ಸೆಟ್ ಜಾಲಿ ಉಪ್ಪುಂಡು ಅವು ಎರಡಕ್ಕಿಂಡಲ ಪನ್ಪೆರು ಶ್ವೇತಕ್ಕೆ ಆರಿತ್ತಂಡು ಒಂಜಿ 4 ಫೋಟೋ ಜಾಸ್ತಿ ಉಪ್ಪುಂಡು ಸೊ ಇಂಚೆತ್ತ ನಮ್ಮ ನಾ ಜೋಕುಲ್ನೊಟ್ಟಿಗೂ ಜೋಕುಲಾದು ಮಲ್ಲಕ್ಕನೊಟ್ಟಿಗೂ ಮಲ್ಲಕ್ಕಲಾದು ಅರವಿಂದ್ ಬೋಲರ್ ಸರ್ನೊಟ್ಟಿಗೂ ಅರವಿಂದ್ ಬೋಲರ್ ಸರ್ನಕ್ಕನೆ ಆರು ಕಾಮಿಡಿ ಮಲ್ಪನ ಹಿಂಗೆಲ್ಲ ಕಾಮಿಡಿ ಮಂದಿತ್ತ ಬಟ್ ಅರ್ನೊಟ್ಟಿಗೂ ಬೇಲೆ ಮನ್ಪುನ ಇಸ್ ಟ್ರೀಟ್ ಎಂಕ್ ದಯಪನ ನಾನು ಫಸ್ಟ್ ಕೈ ಪತ್ತಿದ್ದೀನಿ ಆರೆ ಗುಲಾಬ್ ಜಾಮೂನ್ ಸೊ ಇದೇ ಮುಟ್ಟಲ್ಲ ಆರೆ ಎನ್ನ ವರಿಟುಲ್ಲ ಸೊ ಐ ಆಮ್ ವೆರಿ ವೆರಿ ಹ್ಯಾಪಿ ಟು ಶೇರ್ ದ ಶೀ ತುಳುವೆರೆಗೆ ಇರ್ನ ಕೆಬ್ಬಿ ಪಾತ್ರೆ ತು ಕಜ್ಜಾ ಸಿನಿಮಾ ಇನಿ ಗುರುವಾರ ದಾನಿ ಬಿಡುಗಡೆ ಆಯ್ತು ಎಷ್ಟೋ ಜನ ಕನ್ಫ್ಯೂಷನ್ಸ್ ಶುಕ್ರವಾರ ಬಿಡುಗಡೆ ಆಯ್ಪಿನ ಸಿನಿಮಾ ಗುರುವಾರ ದಾನೆಗೆ ಆಂಡ್ ತೋ ಒಂದು ಸಿ ಒಂಜಿ ಹೊಸ
ಪ್ರತಿ ಒಂಜಿ ವೇಟ್ಲ ಹೊಸ ಪ್ರಯತ್ನ ಸಿನಿಮಾಡ ಆದಿಪ್ಪು ನಿಕುಲು ಸಿನಿಮಾ ತೂನಗ ನಾರ್ಮಲ್ ತುಳು ಸಿನಿಮಾ ತೂಗಿಲಕ ನಿಕ್ಲೆಗೆ ಆಪುಜಿ ಒಂದು ಚೂರು ಡಿಫ್ರೆಂಟ್ ತೋಜುಂಡು ಅಂಚನೆ ಏಪಲ ಶುಕ್ರವಾರ ಬರ್ಪುನ ಗುರುವಾರ ಬರ್ತೇನೆ ಪ್ರತಿ ಒಂಜಿಲ ಹೊಸ ಪ್ರಯತ್ನಗೆ ಸಪೋರ್ಟ್ ಏನು ಮಲ್ಪಡು ಮಾಡ ನಮ್ಮ ತುಳುವೇರು ಸೊ ತುಳುವೇರು ಏಪಲ ತುಳುವೇರ್ನ ಕೈ ಪತ್ತುವೇರು ಅಂತ ಪಂಪನ ಪಾತ್ರೆ ಯಾನ್ಕೆಂದೆ ನಮ್ಮ ಕರ್ಮಭೂಮಿ ಹಿಡಿತದ್ದು ಪೂರ ತುಳುವೇರ್ನ ಕೈ ಪತ್ತನಾಗ ನಮ್ಮ ಜನ್ಮಭೂಮಿಡ ಒಂಜಿ ಕೈ ಪತ್ತು ಜರ ಅಂಚಾದ ನಿಕಲ ಮಿತ್ತು ಬಾರ ಬಾರ್ದು ಎಂಕುಲಿನಿ ಬೈದ ಎಂಕಲ ಸಿನಿಮಾನ್ ತೂಲೆ ಎಂಕಲ ಅಂಚಿನ ಒಂಜಿ ಯಂಗ್ ಆಕ್ಟರ್ಸ್ ನಕ್ಲಿಗೆ ಸಪೋರ್ಟ್ ಮಾಡ್ಪ್ಲೆ ಎಂದಕ್ಕೇನೊಂದಿಲ್ಲ ಮಚ್ ಬೊಂಬಾಟ್ ಸಿನಿಮಾ ಪೂರೆಲ್ಲ ಫಾಲೋ ಮಾಡ್ಪ್ಲೆ ಥ್ಯಾಂಕ್ ಯು ಎಸ್ ನಮ್ಮ ಒಟ್ಟಿಗೆ ಕಜ್ಜಾ ತುಳು ಸಿನಿಮಾದ ನಿರ್ದೇಶಕರು ಜಿಷ್ಣು ಮೆನನ್ ರಾಣಾ ಸುರುಕಾದ ನಮಸ್ತೆ ಎಂಚೊಲ್ಲರ್ ಎಸ್ ಬಾರಿ ಖುಷಿಯ ಒಂದುಂಡು ಇನಿ ನಮ್ಮ ಸಿನಿಮಾ ಬಿಡುಗಡೆ ಆ್ಯಂಡ್ ಕಜ್ಜಾ ಸಿನಿಮಾದ ಬಗ್ಗೆ ಕೇನು ಬಂದಾಂಡ ಈ ಒಂಜಿ ತಂಡ ಒಲ್ಪರ್ದು ಟೀಮ್ ಅಪ್ ಆಯ್ನಿ ಇರೆಗೆ ನಿರ್ದೇಶನದ ಅವಕಾಶ ಎಂಚ ಬರ್ತೀನಿ ಆ ಚರ್ಚೆ ಎಂಚ ಶುರು ಆಂಡನ್ ಓಕೆ ಮಾತಾಡಲಿ ನಮಸ್ಕಾರ ಇನಿ ಫಸ್ಟ್ ಡೇ ಆಫ್ ಕಜ್ಜಾ ರಿಲೀಸ್ ಆಂಡ್ ಸೊ ಮಸ್ತ್ ಖುಷಿ ಸೊ ಎಡ್ಡ ಫೀಡ್ಬ್ಯಾಕ್ ಬರೋದುಂಡು ಆ್ಯಂಡ್ ಐ ಶುಡ್ ಥ್ಯಾಂಕ್ ಮೋಹನ್ ಸರ್ ಆ್ಯಂಡ್ ಸಿದ್ಧಾರ್ಥ್ ಶೆಟ್ಟಿ ಫಾರ್ ಬ್ರಿಂಗಿಂಗ್ ಬಿ ಆನ್ ಬೋರ್ಡ್ ಫಾರ್ ದ ಮೂವಿ ಕಜ್ಜಾ ಆ್ಯಂಡ್ ತುಳು ಮಸ್ತ್ ಪ್ರೀತಿದ ಭಾಷೆ ಸೊ ಐ ಜಸ್ಟ್ ಲವ್ the language of Tulu and I'm just trying to learn the language and speak. Sorry, language onchuru problem undu, so sorry, but yeah, I'm just trying maximum to learn the language and execute it. Yeah. ಮಾತೆರೆಗ್ಲ ಒಂಜಿ ಪ್ರಶ್ನೆ ಜಿಷ್ಣು ಮೆನನ್ ಏರ್ ಪಂಡದು ದಯಗ್ ಪಂಡ ನೆರ್ದು ಮೀರ್ನ ಓಲ್ಲೆಂಗುಲ್ ಪುದರ್ ಜಾಸ್ತಿ ಕೇಂದ್ರಜೆ ಮೊಕ್ಕುಲ್ಕೆ ಎನ್ನಗಾರು ಪಂಡೇರ ಆರು ಟೀಚಿಂಗ್ ಮನ್ಪೇರು ಇರ ಫಿಲ್ಮ್ ಮೇಕಿಂಗ್ ಬಗ್ಗೆ ಮಾತಾಡಿ ಏರ್ ಜಿಷ್ಣು ಮೆನನ್ ಅರ್ನ ಮೂಲ ಒಲ್ಪ ಪುಟ್ಟುದಿನಿ ಓಲು ದಾದ ಕಲ್ತದಾರ ದಾದ ವರ್ಕ್ ಮಂತಂದುಲ್ಲಾರ ಸಿನಿಮಾ ಫೀಲ್ಡ್ಗೆ ಎಂಚ ಬರ್ತಾರೆ Okay, good question. Okay, so I'm actually from Kerala and almost 10 years Kudlad itte Kudlad Aloysius kalte bokka Alvas College professor I joined. And even in St. Aloysius College, I was teaching there. Currently, in Mysore, Amrita University, professor. I'm teaching in Visual Communication Department. Same, filmmaking and documentary and other things I teach for students. So, yeah, that's how I came to board on Kaja. ಕಜ್ಜಾ ಸಿನಿಮಾ ಇರ್ನ ಸುರೂತ ನಿರ್ದೇಶನದ ಸಿನಿಮಾ ಏಪಲ್ಲ ನಮ್ಮ ಒಂಜಿ ಪನ್ಪ ಸುರೂತ ಬೇಲೆ ಸುರೂತ ವಿಚಾರ ಓಂಡಲ್ಲ ಇತ್ತಂಡ ಅವು ಲೈಫ್ ಟೈಮ್ ಮೆಮೊರಿ ಅದು ಚೆರಿಷ್ ಅದು ನಮ್ಮ ಕೇಪಲ್ಲ ಒಂಜಿ ಉಪ್ಪುಂಡು ಒಂಜಿ ಸ್ಪೆಷಲ್ ಮೂಮೆಂಟ್ ಲೈಫ್ ಡೇಪಲ್ಲ ಬಂದು ಕಜ್ಜಾ ಏತ್ ಸ್ಪೆಷಲ್ ಇರೇ Kaja is my first baby, I can say, because it gave me the opportunity to get into the film industry, my first feature film. So it'll be always special and must the technicalities, something unique, many things we have tried in the film Kaja. So please, Bale, Tule, Picture Tule, support Malplay. Yeah, I can definitely guarantee you it's going to be an experience in theatres. Yeah. ಎಸ್ ಇತ್ತೆ ಫಿಲ್ಮ್ ಮೇಕಿಂಗ್ದ ಇರುತ್ತೆ ಟೀಚಿಂಗ್ ಮನ್ಪುರಂದು ಪಂಡರ್ ಸೊ ಒಂಜಿ ಕ್ಲಾಸ್ ಹಿಡ್ಕೊಳ್ಳೊಂದು ಫಿಲ್ಮ್ ಮೇಕಿಂಗ್ದ ಬಗ್ಗೆ ಪನ್ಪುನೇಕ್ಲ ಗ್ರೌಂಡ್ಗೂ ಜತ್ತದು ಪ್ರಾಕ್ಟಿಕಲಿ ಸಿನಿಮಾನ ಮನ್ಪುನಲ್ಲ ಏತು ಕಷ್ಟ ಏತು ಸುಲಭ ಅಂತ ಒಂದು ದ್ಯಾಕ್ ಏನಂದಿಲ್ಲ ಅಂತ ಬಂದಾಗ ಎವ್ರಿ ಟೈಮ್ ನಮ್ಮ ಟೀಚರ್ನ ಕಲ್ಡ ಪನ್ಪ ನಮ್ಮ ಎಜುಕೇಷನ್ ವನಾಗ ABCD ಹಿಡಿದು ನಮಗೆ ಪ್ರತಿಯೊಂದೆಲ್ಲ ಬರೆದಾಕುಲ್ ಕಲ್ಪವೇರು ಬಟ್ ಅವೇನೇ ನಮಗೆ ಒಂಜಿ ಕೆಲಸಕ್ಕೆ ಹೋನಾಗ ಕೆಲವರ ನಮ್ಮ ಕೆಲಿಸುಂಡು ನಮ್ಮ ಸಡನ್ ಒಂಜಿ ಕೆಲಸಕ್ಕೆ ಬಂಡು ಸಡನ್ ನಾವೇನು ಆರಾಮ್ಸೆ ಕಲ್ಪಲ್ಲಿ ಅತ್ತ ಆ ಒಂಜಿ ಡಿಫ್ರೆನ್ಸಿಯೇಷನ್ ಎಂಚ ಉಂಡು ಪ್ರಾಕ್ಟಿಕಲ್ಗೆ ಬೊಕ್ಕ ಬರೆದದು ಉಪ್ಪುನೇಕ Okay, so since I teach in Visual Communication Department, I've done plenty of short films, guided students, short film, advertising, many things. What we used to do outside, the same thing we have tried in our movie also. But only thing is that since the duration of the movie is more, almost 2 hours, 16 minutes, we had good adventures, I can say, because our time it was peak summer last year. That peak summer we are shooting Kaja. And other difficulties we had, but I had an amazing technical crew. Let it be my DOP sir, Chandu sir, and my co-director Siddharth Shetty, and Mohan sir writing, and yeah, all my ADs, amazing crew I had. So yeah, I think it's a proper team effort. Yeah, all credits goes to my team. Yeah, it's not one person's game. The movie is all about the team effort. So yeah, the credits to them. ಎಸ್ ಇದು ಇರ್ನ ಮದರ್ ಟಂಗ್ ತುಳು ಅತ್ತು ಆಂಡಲ್ಲ ಇರ್ನ ಫಸ್ಟ್ ಸಿನಿಮಾ ತುಳುಟು ಮಂತಾರೆ ತುಳು ಭಾಷೆದ ಮೆತ್ತಿ ಇರೆಗೊಪ್ಪನಂಚಿನ ಪ್ರೀತಿ ಗೌರವ ಇರೆಗ ಆ ಭಾಷೆದ ಸುರುತ ಸಿನಿಮಾ ಮನ್ಪೆರೆ ತಿಕ್ಕಿನ ಅನುಭವವನ್ನು ಬ್ಲೆಸ್ಸಿಂಗ್ಸ್ ಒಂದು ಪನ್ಪರೆ ಎಂಚ Definitely. Always respect Tulunadu and Tulu Mannu for giving me this opportunity. I can proudly say that. Thank you so much, Coastal Wood and Tulunadu, for accepting me as a director and a filmmaker. Thank you so much. ಪ್ರೀಮಿಯರ್ ಶೋಸ್ ಆ್ಯಂಡ್ ಮಾತಾಡಲ್ಲ ಭಾರಿ ಅಪ್ರಿಷಿಯೇಷನ್ ಬರೋದುಂಡು ಫಿಲ್ಮ್ ಮೇಕಿಂಗ್ದ ಬಗ್ಗೆ ಅದಿಪ್ಪಡು ಶಾರ್ಟ್ಸ್ದ ಬಗ್ಗೆ ಅದಿಪ್ಪಡು ಇವನ್ ಕೋಡೆ ಟ್ರೈಲರ್ಲ ಬತ್ತು ನೀನು ಸಿನಿಮಾ ರಿಲೀಸ್ ಆಂಡ್ ಎಂಚ ತಿಕ್ಕೊಂದುಂಡು ಫೀಡ್ಬ್ಯಾಕ್ಸ್ ಇರೇಗ ಪರ್ಸನಲಿ
Feedback, yeah, positive feedback. I'm just waiting for a few more days because public should come to theaters. That's the main. Because we can't expect how the movie is going to come out. It's the public who should say. So, Materla, please, theatre bale, picture tule. Definitely you'll enjoy it. One big thing is, asset is the music in this. Likith Prasad Shetty, amazing composition of all the tracks. Bale, experience will play. The surround speaker, please. It's going to be an experience for you. ಥ್ಯಾಂಕ್ ಯು ಸೋ ಮಚ್ ಮಸ್ತ್ ಎಡ್ಡೆ ಅವಡು ಸುರುತ್ತ ಸಿನಿಮೆನಿ ತೆರೆತ ಮಿತ್ತು ಬೆಳ್ಳಿತಾರೆ ಸಿಲ್ವರ್ ಸ್ಕ್ರೀನ್ಗೆ ಬೈದನು ಆಲ್ ದಿ ವೆರಿ ಬೆಸ್ಟ್ ಮಸ್ತ್ ಮಲ್ಲ ಯಶಸ್ಸಿಗೆ ತಿಕ್ಕಡಂದು ಫನ್ಪೆ ಥ್ಯಾಂಕ್ ಯು Thank you, Surat.